ಬಲೆ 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 ಬಲೆ. ಅಕ್ಕ ಅಣ್ಣ ಕೂ ಕೂ ಇರಡು ಕೂವಾಡ್ಲಿ. ಕೂ ಅಮುರಾನಿ ಪಾಡ್ದು ದೀಪಾವಳಿ. ಅಕ್ಕ ಅಣ್ಣ ನಮಸ್ತೆ ಮಾತೆರೆಗ್ಲಾ ಎಂಚ ಉಲ್ಲಾರಿಗೆ ನಿಕುಲು ಹುಷಾರುಲ್ಲ ನಿನ್ನಂದ ಪಲ್ಲೆ ಇರಂಚ ಬಂಕ್. ಬನ್ನಿ ಗೈಸ್, ಯಾರಿದ್ದೀರಾ ಮಾತಾಡಿ, ಕಮೆಂಟ್ ಮಾಡಿ, ನಮಗೂ ಸಪೋರ್ಟ್ ಮಾಡಿ. ಕನ್ನಡದಾಗಲಿ ಪನ್ಪುನ ತುಳು ತಗಲಿ ಬಲೆ ಬಲೆ ಬಲೆ. ಬನ್ನಿ ಜನಗಲಿ, ಬನ್ನಿ ಗೈಸ್, ಸಪೋರ್ಟ್ ಮನ್ಪ್ಲೆಂಕ್ಲೆಗ್ ಬತ್ತದು. ಹಾ, ನಾಗೇಶಣ್ಣ ಬಂದರು ಬಂದರು. ಜೈ ಶ್ರೀರಾಮ್. ಜೈ ಜೈ ಶ್ರೀರಾಮ್. ಶ್ರೀರಾಮ್ ನಾಗೇಶಣ್ಣ, ಇರೆಗ್ಲ ಜೈ ಶ್ರೀರಾಮ್. ವೇದಿಕೆ ಬಲೆ, ವೇದಿಕೆ ಬಲೆ. ವೇದಿಕೆ ಪಿರಾಡೊಂದು ಚಿದವಲ್ಲಿ ಯಾರೇನು. ನಾಗೇಶಣ್ಣ ಬಲೆ ಬಲೆ. ಅರೆ ಕೊಂಚ ಚಾರ್ದಿಲಿ ಎದುರ್ಕುಲ್ಲಾಡಾರು. ಚಾಯರ್ ಉಂಡು. ವೇದಿಕೆ ಬತ್ತದ. ದೇವೇಂದ್ರಣ್ಣೆ ಬತ್ತೀರ, ಹಾಯ್ ಪಂಡೀರ. ಹಾಯ್ ಹಾಯ್ ದೇವೇಂದ್ರಣ್ಣ. ದೇವೇಂದ್ರಣ್ಣಂಜಿ ಲೈಕ್ ಕೊರ್ಲವಿ. ಲೈಕ್ ಕೊರ್ಜಾರ್ಡ ಲೈಕ್ ಕೊರ್ಲಿ. ಏರ್ ಪುರ ಲೈಕ್ ಕೊರ್ತಜರು? ಒಂಜಿ ಲೈಕ್ ಕೊರ್ಲಪ್ಪ. ದೇವೇಂದ್ರಣ್ಣ ಒಂಜಿ ಲೈಕ್ ಕೊರ್ಲಿ. ನಾಗೇಶಣ್ಣ ಒಂಜಿ ಲೈಕ್ ಕೊಡ್ತೀರು. ಆರ್ನ ಒಂಜಿ ಫಸ್ಟ್ ಲೈಕ್. ನೀ ನಾಗೇಶನ್ನೇ ಫಸ್ಟ್ ಬರ್ತೀನಿ ಕೋಡೆ. ಒಡೆ ಪೋಯರು ದೇವೇಂದ್ರಣ್ಣ? ಕೋಡೇರು ಬರ್ತಾನೆ ಫಸ್ಟ್. ಇರು. ಕೋಡೇರು ಗೊತ್ತುಜ್ಜಿ. ಲೈಕ್ ಕೊರ್ರ ಪಿರನ್ ಪುಚ್ಚಿ ಒಂಜಿ ಲೈಕ್. ಕೋಡೆಲ್ಲ ನಾಗೇಶನ್ನೇ. ಹಾ, ಕೊಡೆ ನಾಗೇಶಣ್ಣ ಬೈದಿನಿ. ನಾಗೇಶನ್ನೇ ಫಸ್ಟ್, ಸೆಕೆಂಡ್ ದೇವೇಂದ್ರನ್ನೇ. ಒಡೆ ಪೋಯರು ದೇವೇಂದ್ರಣ್ಣ? ಒಂಜಿ ಕೊರ್ಜರ್, ಒಂಜಿ ಲೈಕ್ ಕೊರ್ಲಿ. ಸತೀಶ್ ಅಣ್ಣೆಲ್ಲ ಬತ್ತೇರು. ಸತೀಶ್ ಅಣ್ಣೆ ಮೂಜಿನೆ ಮೆಂಬರ್. ಸತೀಶ್ ಅಣ್ಣೆ, ಹಾಯ್ ಸತೀಶ್ ಅಣ್ಣ, ಎಂಚೊಲ್ಲಾರು? ಮನಸ್ ಮಲ್ತಾರೆ ಸತೀಶ್ ಅಣ್ಣ, ಎಂಚ ಉಲ್ಲಾರು? ಸತೀಶ್ ಅಣ್ಣ ದಾದೆ ಗೊತ್ತುಂಡೆ? ಸತೀಶ್ ಅಣ್ಣ ಕೇನುಂಡೆ? ಓ. ಸತೀಶ್ ಅಣ್ಣ ದಾದೆ ಗೊತ್ತುಂಡೆ? ಓ. ಕೇನುಂಡ ಇಜ್ಜ ಪನ್ಲೇರು ಫಸ್ಟ್. ಆರ್ ಲೈಕ್ ಕೊರಿಯ ಬಂದಿರ್ಲ. ಆಯ್ ಪಂಡದ ಒಂಜಿ ಲೈಕ್ ಪೂಜಪ್ಪದಿರಾರು. ದೇವೇಂದ್ರಣ್ಣ ಒಂಜಿ ಲೈಕ್ ಕೊರ್ಜರತಿ ಆರ ದೂರ. ಪನ್ಲೆ ಪನೊಂದುಲ್ಲೇರು. ಸತೀಶ್ ಅಣ್ಣ ದಾದೆ ಗೊತ್ತುಂಡೆ? ಕೇನುಂಡತ್ತೆ? ಸತೀಶ್ ಅಣ್ಣ ದಾದೆ ಗೊತ್ತುಂಡೆ? ಆರ್ ಒಂಜಿ ಪಾತೆರ ಅಂಚೆ ಡೈಲಾಗ್ ಎನ್ನಲ ಒಂಜಿ. ಕೇನುಂಡೆ. ಓಕೆ ಓಕೆ ಪನ್ಯಾನ್ ಕೇನುಂಡತ್ತೆ. ಓಕೆ ಓಕೆ, thank you Satish ಅಣ್ಣ. ಕೇನುಂಡತ್ತೆ? ದಾದೆಯೇ ಪಾಪ. ಸತೀಶ್ ಅಣ್ಣ ಒನಸಾಂಡ ದಾದಾ ಸ್ಪೆಷಲ್? ನಾಗೇಶ್ ಅಣ್ಣ ಒನಸಾಂಡ ದಾದಾ ಸ್ಪೆಷಲ್? ದೇವೇಂದ್ರ ಅಣ್ಣ ದಾದಾ ಸ್ಪೆಷಲ್? ದೇವೇಂದ್ರಣ್ಣೆ ಲೈಕ್ ಕೊರ್ಜರ್, ದೂರ ಪೋಯ್ ನೋತುಜಿ. ತುಳು ಆ್ಯಂಡ್ ಕನ್ನಡ. ಓ, ದೂರ ಪೋತೀರಿ ಯಾರು? ಭಾರಿ ಅಪರೂಪ ಶರಣ್ ಬ್ರದರ್. ಕಾಲ್ ಬರೋದು. ಶರಣ್ ಬ್ರದರ್ ಅಂದತ. ಶರಣ್ ಬ್ರದರ್ ಅತ್ತೆ ಆದಿಪ್ಪೋಡು ಆರು ಟೂರು ಹೋತ್ನಾರು ಮುರ ನಿಜ್ಜೇರೆ. ಹಾ, ಆರ್ ನಕ್ಕ ಬತ್ತಿತ್ತೇರು. ಅಂದ ಅಂದ್ ಅಂದೆ ಒನಸ ಆಂಡೆ ಒನಸ ಆತುಜಿ, ಒನಸ ಆತುಜಿ. ಸ್ಪೆಷಲ್ ದಾದ ಮಾರ್ರೆ? ಸ್ಪೆಷಲ್ ದಾಲೇಜಿ ತರಕಾರಿ ಸತೀಶ್ ಅಣ್ಣ, ತರಕಾರಿ ತರಕಾರಿ. ಇರೇದಾದ ಸ್ಪೆಷಲ್? ಅಂದ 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 ಸತೀಶ್ ಅಣ್ಣ ಅಂದ ಅಂದ. ಹಾಯ್ ಹಾಯ್ ಶರಣ್ ಬ್ರದರ್, ಹಾಯ್. ಅರೆಗೊಂಜಿ ಹೂಗುಚ್ಚ ಬಲ್ಲೆ ಯಾರು ಮಸ್ತ್ ದಿನ ಬರಂದೆ. ಹೂಗುಚ್ಚ ಇಜ್ಜಿ, ಹೂಗುಚ್ಚ ಹೂ ಪೂರ ಇಲ್ಲ ಇಲ್ಲಿ. ಹೂ ಎಲ್ಲ ಕೊಯ್ಕೊಂಡು ಹೋಗಿದ್ದಾರೆ ಪಕ್ಕದ ಮನೆಯವರು. ಕೇಣುಜಿ ಅನ್ನ ಕೇಣುಜಿ. ಒರಾಂಚಿ ಪೋದು ಬಲ್ಲಿ ನೆಟ್ವರ್ಕ್ ತಲ್ಲಿ. ಕೇನುಜ ಮಾರ್ರೆ. ಓ ಓ, ಒಂತೆ ನೆಟ್ವರ್ಕ್ ಬತ್ತಲೆ ಪೋದು. ಓಕೆ, ಲೈವ್ ಎಂಡ್ ಮಲ್ಪುಗ. They. ಕೇನುಜಿ. ಹ್ಮ್? ಕೇನುಜಿ ಕೇನುಜಿ. ಲೈಕ್. ಇತ್ತೆ ಪನ್ಲೆ. ಹಾ, ಓಕೆ ಓಕೆ, ಇತ್ತೆ ಪಂಡೆ. ಇತ್ತೆ ಕೇನುಂಡತ್ತೆ ಸತೀಶ್ ಅಣ್ಣ. ಅವು ಮೂಲ ಒಂಚೂರು ಡೌನ್ ಪತ್ತೆ ಮಾರೆ. ಮೊಬೈಲ್ ನೆಟ್ವರ್ಕ್ದ ಬಾರಿ ಮಲ್ಲ ಪ್ರಾಬ್ಲಮ್ ಆತು. ಪೋಯರ್ ಅಂದ್ ಪೂರ. ಓ, ನಾಗೇಶ್ ಅಣ್ಣೆ. ನೆಟ್ವರ್ಕ್ ಇಜ್ಜಿನ ಪೋಯರ್ ಪೂರ. ಹಾ, ಪನಂದಿಲ್ಲ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣ ಟೆಟ್ಟಿ ಟೆಟ್ಟಿ ಅಟೇರೆಗ್. ಸತೀಶ್ ಅಣ್ಣನ ಬಾಲೆ ಎಂಚ ದಾದಾ ಅಲ್ಪೇರು ಜೋಕುಲು? ಬಾಲೆ ಬಾಲೆ. ಅಯ್ಯೋ ದೇವ. ಸತೀಶ್ ಅಣ್ಣ ಇಲ್ಲಾಡುಲ್ಲಾರಾ? మనకి కోడి ఇల్లాడు ఉల్లే అంటున్నా తయారు. ತೋಲ ಅಂಗಡಿದ ಐಟೆ ಪೂರ ಉಲ್ಲೇರ. ಇಲ್ಲಾಡು ಉಲ್ಲಾರ ಸತೀಶ್ ಅಣ್ಣ? ಶರಣ್ ಅಣ್ಣೆ ದೂರ ಪೋಯಿರು ಅರಂಬುದರ. ಅರೆಗ್ಲ ಕೇನು ಜತಾರ್ಲ ಪೋಯರ್. ಇಜ್ಜಿ, ಉಲ್ಲೇರಾರು. ಎರಡು ಜನ ಉಲ್ಲರತ್ತೆ ಸೇರ್. ಇಜ್ಜೆರ್. ಕಮೆಂಟ್ ಮಾಡ್ಲಿ. ಪೋಯರ್ ಪೋಯರ್ ಪೋಯರ್. ಕೋಡೆ ರಕ್ಷಿತಕ್ಕ ಸೆಕೆಂಡ್ ಆತ. ಕೋಡೆನ ಮುರಣಿಯ ಇನ್ನು ರಕ್ಷಿತಕ್ಕ ಬೈದಿದೆ ನನ್ನ ಬರಡು. ಕೈತಾಲ್ ಕುಲ್ದೇರ್ ಜೋಕುಲು ಅಂದೆ. ಕೈತಾಲ್ ಕುಲ್ದೇರಾ? ಇರೇ ಪೋಡಿಗೆ ಆಪ್ನಾಗ ತೊಂದ್ರೆ ಇಜ್ಜಿ ಮಾರೆ. ಎರಡು ಜನ ಒಂಜೆ. ರಡ್ಡು ಜನ ಉಲ್ಲೇರತ್ತೆ. ಒಂಜೆ ಕಲ್ಲ ಒರ್ತಿ ಬೊಲ್ದತ್ತಿ. ಯಾನ್ ಐಕೆ ಇಜ್ಜಿ, ನೀರ್ನಿಲ್ಲ ಬರ್ಪೇದೆ ಯಾನ್ ಮುರಾಣಿ. ಬೊಕ್ಕ ಜೋಕುಲೆನ ಪೋಡಿಗೆ ಆಂಡ್ ಎಂಕ್. ನನ ಪೋಂಡ ಮಾರೆ, ಇರ್ನ ಜೋಕುಲು ಇಪ್ಪುನಗ ಬತ್ತಂಡ. ಅಕ್ಲೆನ ಶಾಲೆಗಳ ಪುರಕ ಪೊಯ್ಯ. ಅಕ್ಲೆ. ಅದು ಶಾಲೆ ಕಡ ಬುಡಿ ಎರಡು ಪೋಲಿ. ಅಂಗನವಾಡಿಗೆ ಅವು. ಇಂಕ್ ಸಂಡೆ ಪೂರ ಪುರ್ಸೊತ್ತು ಇಪ್ಪುನ ಅಪಗ ಯಾನ್ ಪಿದಾಡ್ನೊಂದು ಎನ್ನಿನಿ. ಅವೇ ಈರ್ ಬಲೆ ಪನ್ಪರೆ. ನಾಯಿ. ಈರ್ ಬಲೆ ಪನ್ಪರೆ. ಈರ್ನ ಜೋಕುಲು ಇಪ್ಪುನಗ ಎಂಚ ಬರ್ಪುನಿ? ಈರ್ನ ಜೋಕುಲು ಶಾಲೆ ಪೋಪೆರ್, ಐತಾರ ಪೋಪುಜೆರ್ ಅತ್ತೆ. ಐತಾರ ಒಡೆನೆಲ್ಲ ಕಡಪುಡಿ ಎರಡ ಆನಿ ಅಂಬಾಗುದ್ವೆ ಮಾರ್ರೆ. ಎಂಕಿಜಿನ ಪೊಡಿಗೆ ಆಪುಂಡು. ಸರೋಜಕ್ಕ ಬತ್ತೇರು, ಯಾನ್ ಬತ್ತೆ ಓ ಪನೊಂದು. ಬಲೆ ಬಲೆ ಸರೋಜಕ್ಕ, ಬಲೆ ಬಲೆ. ಇರೇ ಅಲ್ಲ ಚೇರ್ ಉಂಡತಿ, ಕುಲ್ಲುಲೆ. ಇರು ಉಂತುರ್ಚಿ. ವೇದಿಕೆ ಗುಲ್ಲಲೆ. ಇರು ವೇದಿಕೆಡ್ ಕುಲ್ಲುಲೆ. ವೇದಿಕೆಡ್ ಕುಲ್ಲುದು ರಡ್ಡ್ ಪಾತೆರ ಪಾತೆರ್ಲೆ. ಎಂಚನ ಮತ್ತೆ ಪಾತೆರ ಮನಸ್ಸುಂಡು ರಪ. ಹಾ, ರಪ ರಪ ಪಾತೆರ್ಲೆ ಸರೋಜಕ್ಕವೇ. ಏನು ಮತ್ತೆ ಪನಾರ ಉಂಡು ಪಲ್ಲ. ಹಾಯ್ ಸತೀಶ್ ಅಣ್ಣ ಪಂಡೇರು. ಸತೀಶ್ ಅಣ್ಣ ಕೊಂಚ ಹಾಯ್ ಪಂಡೇರು. ಸರೋಜಕ್ಕ ಸತೀಶ್ ಅಣ್ಣ ಕೊಂಚ ಹಾಯ್ ಪಂಡೇರು. ಇರ್ಲ ಒಂಜಿ ಹಾಯ್ ಪನ್ಲೇರೆ. ಸತೀಶ್ ಅಣ್ಣ ಸರೋಜಕ್ಕ ಕೊಂಚ ಹಾಯ್ ಪನ್ಲೆ. ಇರೆಗ್ ಒಂಜಿ ಹಾಯ್ ಪಂಡೇರು, ಅಂಚೆ ಇರ್ಲ ಒಂಜಿ ಹಾಯ್ ಪನ್ಲೆ ಅರೆಗ್. ಇರ್ಚುರು ಮೆಲ್ಲ. ಬೊಕ್ಕ ಆರು ಬೇಜಾರಾವು ಯಾನ್ ಹಾಯ್ ಪಂಡೇರು, ಹಾಯ್ ಪಂಡಿಜೀರು. ಕೋಡೆ ಫಸ್ಟ್. ಇನಿ ಲಾಸ್ಟ್ ಸರೋಜಕ್ಕ. ಅಂತೆ ಕೊಡ್ ಸರೋಜಕ್ಕ. ಅನ್ನ ಕೋಡೆ ಸರೋಜಕ್ಕ ಫಸ್ಟ್, ಇನಿ ಸರೋಜಕ್ಕ ಲಾಸ್ಟ್. ಚಂದ್ರ ತಕ್ಕ ಹೋಯ್ತು ನಾನು ಕೊಡೆ. ಲಾಸ್ಟ್ ಹತ್ತು ಒಂಜಿ ಸರೋಜಕ್ಕ ಬತ್ತೇರಿ. ಇನಿ ಒಂಚೂರು ಬೇಗ ಬತ್ತೇರ ಆರು. ಎಂಕಲ್ ಒಂಚೂರು ಬೇಗ ಬತ್ತನ ಅಂಚ. ಹಾಯ್ ಸರೋಜಕ್ಕ ಪಂಡೇರ್ತಲೆ. ಸರೋಜಕ್ಕ ಇರೆಗ್ ಹಾಯ್ ಪಂಡೇರ ಅವೇ. ಚಯಾರ್ ಓಲುಂಡು ಮಾರ? ಎಂಕ್ ಬಚ್ಚುಂಡು ಕುಲ್ವೆ. ಚಯಾರ್ ಇಜ್ಜಿನ ನೆಲಟ್ಟು ಕುಲ್ಲೆ ಅವೇ. ಸರೋಜಕ್ಕ ಚಯಾರ್ ಉಂಡು. ಚಯಾರ್ ತಿಕ್ಕಿಜಿನ ನೆಲಟ್ಟು ಕುಲ್ಲೆ. ಚೂರು ಸುಧಾರ್ತವನ್ಲೆ. ಬೊಕ್ಕ ಎಲ್ಲ ಪಾಡ್ಗ ಚಯಾರ್. ಇನ್ನು ಚಯಾರ್ದ ಬೈಜೇನ ಅಂದ ರಜೆ ಮಲ್ದೆಪ್ಪುಡು. ಜ್ಯೋತಿ ಅಕ್ಕ ಬತ್ತಿ ರಾಯ್ ಪನಂದಲ. ರಾಯ್ ಜ್ಯೋತಿ ಅಕ್ಕ, ಎಂಚಲ್ಲ? Good evening. Good evening ಬರ್ತಿ ನಾನು. ಗುಡ್ ನೈಟ್ ಮಲ್ಲೆ ಬೊಕ್ಕ ಪೋನಾಗ. ಐತೆ ಬರ್ತಿ ಗುಡ್ ಈವ್ನಿಂಗ್. ಅಂಚ ಪನ್ನೊಂಚಿ ದೇಪಂಡಿತ್ತೆ ಪನ್ಪೆರ್. ಅಂದ್ ಮಾರ್ರೆ. ಬೊಕ್ಕ ಗುಡ್ ನೈಟ್ ಪಂಡ ಆರು. ಗುಡ್ ನೈಟ್ ಅವಂದ ಕೆಂಡ ಅವಲ ಪ್ರಾಬ್ಲಮ್. ಆ ಗುಡ್ ಈವ್ನಿಂಗ್ ಇಪ್ಪಡವೇ ಜ್ಯೋತಿ ಅಕ್ಕ. ಈರೊಂಜಿ ಇಪ್ಪಡು. ಬೊಕ್ಕ ಸರೋಜಕ್ಕಗೆ ಚೂರು ಬಾಯಿಗೆ ಬೂರ್ಣ ಅಣ್ಣತ್ತೆ ಆಡ ಪಾತೆರ ಪೋಂಡ ಗುಡ್ ನೈಟ್ ಆವಂದ ಅನ್ಪಿರು ಕೂಡ್ಲೇರು. ಅವು ಪೂರ ಆಯ್ಜ. ಸತೀಶ್ ಅಣ್ಣ ಉಲ್ಲಾರೇ? ಸತೀಶ್ ಅಣ್ಣ ಉಲ್ಲಾರ? ಲೈಕ್ ಕೊರ್ತೀರ? ಒಂಜಿ ಲೈಕ್ ಕೊರ್ಲೆ. ಸರೋಜಕ್ಕ ಲೈಕ್ ಕೊರಿಯರ? ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯರ? ಹಾ, ಆಜಿ ಜನ ಬೈದ್ಯಾರ. ತಿರ್ಗುಂಡು ಬಾರಿ ಇನಿ ಅತ್ತೆ. ಇನಿ ಬಾರಿ ತಿರ್ಗುಂಡು. ಅವು ನಾಗೇಶ್ ಸುರಿಕ ಬೈದಾರ. ಅಂಚ ತಿರ್ಗುಂಡು ತಿರ್ಗುಂಡು. ಎಂ ಕೆ ಅಕ್ಕ ಬತ್ತಿ ರಾಯ್ ಪನಂದ್ಲೇರು. ಓ, ದೂರ ಪೋತೀರಿ ಯಾರು? ಎಂ ಕೆ ಅಕ್ಕ ಬಾರಿ ಅಪರೂಪ ಅದು ಬೈರಾರು. ಆರು ಇಜ್ಜೇರು. ಆರು ಇಜ್ಜೇರು ಎಂ ಕೆ ಅಕ್ಕ ಆರು ಇತ್ತೆ. ಬಾರಿ ಅಪರೂಪ ಅದು ಪೋತೀರಿ ಎಂ ಕೆ ಅಕ್ಕ. ಇನಿ ಉಲ್ಲೇರು. ಇಜ್ಜಿಂಡ ಇಪ್ಪುಜೇರು ಆರು. ಇನಿ ಉಲ್ಲೇರು. ಸತೀಶ್ ಅಣ್ಣಗ್ ತಿರ್ಗುಂಡಿಗೆ. ಆ ತಿರ್ಗುನಾನರು ಒಂತಲೆ ಮಾರ್ರೆ. ಎಂಚಿನ ತಿರ್ಗುನ? ಐನ್ ಜನ ಉಲ್ಲೇರು. ದಾದನ್ನ ಮನೆ ಇಪ್ಪುಜೇರು ಏರ್ಲ. ಐನ್ ಜನ ಉಲ್ಲೇರು. ಅವ್ಲು ಪಾತೆರುಜೇರು. ಮುಲ್ ತಿರ್ಗರ ಸುರಂಡ ಕಮೆಂಟ್ ಬೈಪು ಜಂದಿ. ಎಂ ಕೆ ಅಕ್ಕ ಹಾಯ್ ಪನಂದುಲೇರು ಸತೀಶ್ ಅಣ್ಣ. ಎಂ ಕೆ ಅಕ್ಕ ಉಲ್ಲಾರ? ಇರೆಗ್ ಹಾಯ್ ಪನಂದುಲೇರು ಸತೀಶ್ ಅಣ್ಣ. ಅರೆಗ್ಲೊಂಜಿ ಹಾಯ್ ಪಂಡದು ಬಿಡ್ಲೆ ಬೇಗ. ಆರು ಟೂರು ಪೋಯಿನಿಗೆ. ಆ ಆರು ಟೂರು ಪೋಯಿನಿಗೆ. ಎಂ ಕೆ ಅಕ್ಕ ಟೂರು ಪೋಯಾರ? ಸರೋಜ ಅಕ್ಕ ಪನಂದುಲ್ಲೇರು. ಸರೋಜಕ್ಕ ಟೂರು ಪೋಯಿನಿ ಪನಂದುಲ್ಲೆ. ಅರೆಗಿಂಚ ಗೊತ್ತ ಗೊತ್ತು ಜಾರು ಟೂರು ಪೋತೇರು ಅಂತ. ಆ ಸರೋಜಕ್ಕ ಕೆಲವು ಪೂರ ದಾದ ಅಂದ್ ಗೊತ್ತಾವಜಿ ಪನ್ಪೆರ್. ಕೆಪ್ಪು ಮುಪ್ಪು ಜೋರು ಆಪುಂಡಿತ್ತೆ. ಆರು ಟೂರು ಪೋಯಿನಿ ಇರೆಗಿಂಚ ಗೊತ್ತಿದೆ ಸರೋಜಕ್ಕ? ಅಂಚ ಒಟ್ಟು ಟೂರ್ ಹೋಗ್ತೀರ ಅನ್ನ. ಒಟ್ಟುಗು ಪೋತಾರ ಪೂರ ಟೂರುಗು. ಇಪ್ಪಡು ಇಪ್ಪಡು ಒಂಜಿ. ಜನ ಉಲ್ಲಾರ್ ಗೈಸ್, ಒಂಜೊಂಜಿ ಕಮೆಂಟ್ ಪಡ್ಲೆ. ಏರು ಉಲ್ಲಾರ್ ತೂಪುರ ಪಾತೆರ್ಗ. ಎನ್ನ ಅತ್ತಿ ನಿಗಲ್ನ ತಿರ್ಗುಂಡು, ಎಂಕಲ್ನ ತಿರ್ಗುಜ್ಜಿ. ಎಂಗ್ಲ ಕರೆಕ್ಟ್ ಉಂಡು ಸತೀಶ್ ಅಣ್ಣ ಮೂಲ ತಿರುಗು ಜಾತಿ. ದಾದೆ ಗೊತ್ತುಂಡೆ, ನಮಕ್ ಮುಲ್ಲು ದಾಲ ಆತುಜಿ ಮೊಬೈಲ್. ಈರ್ನ ತಿರುಗುಜಿ, ಎಂಕ್ಲ ನಂಚ ತಿರುಗುನು? ಅಕ್ಲ ಮೊಬೈಲ್ ನಮನ. ಎಂಕ್ಲ ಮೂಲ್ ತಿರುಗುಜಿ ಮಾರೆ, ಅವ್ಲು ತಿರುಗುಂಡೆ ಎಂಚಿನ ಗೊತ್ತಾಪುಜಿ ಮಾರೆ. ಎಂಕ್ಲ ಮೂಲ್ ತಿರುಗುನ ಗೊತ್ತಾಪುಜಿ, ರೇಗಲ ತೋಜಿನದನ್ನ ತಿರುಗುನ, ಮೂಲ್ ತಿರ್ಗೊಂದಿಜ್ಜಿ. ಅಕ್ಲ ಮೊಬೈಲ್ ತೋಜುಂಡು, ನಮನ ಮೊಬೈಲ್ ತಿರ್ಗುನು ನೆಟ್ವರ್ಕ್ ಇಜ್ಜಿಂದು. ನಮಕ್ ಮುಲ್ ತಿರ್ಗೊಂದಿಜ್ಜತ, ಅಂಚ ನಮಕ್ ಗೊತ್ತಾವಂದಿಜ್ಜಿ. ಅಂಚ. ಅಂಚ. ಎಂಕ್ ಫುಲ್ ಉಂಡು ಬನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಎಂಕ್ಲೆಲ್ಲ ಒಂಜಿ ಫುಲ್ಲು ಕೊರ್ರ. ಎಂಕ್ಲೆಗ್ ಒಂಜಿ ಐತ ಅರ್ಧಂಡಲ ಕೊರ್ಲೆ ಸತೀಶ್ ಅಣ್ಣ, ಫುಲ್ ಉಂಡು ಅತ್ತೆರಡ. ಶುಭಕ್ಕ ಬತ್ತೀರ? ಹಾಯ್ ಹಾಯ್ ಶುಭಕ್ಕ, ಎಂಚಲ್ಲ ರಣಸಂಡೆ? ದಾದ ಸ್ಪೆಷಲ್ ಶುಭಕ್ಕ? ಹಾಯ್ ಹಾಯ್ ಶುಭಕ್ಕ, ಒಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ. ಕೇನುಂಡೇರೆಗ್ ಪಾತೆರ್ನ? ಆತದ. ಕೇನುಂಡತ್ತೆ. ದಮ್ ಕಟ್ಟದು ಪಾತೆ ರುಚಿ ಮರ. ದಮ್ ಕಟ್ಟದತ್ತ ಅಂಚ ಪಾತೆರಡ. ಸೂಪರ್ ಬಂದಿರ, thank you ಶುಭಕ್ಕ. ಶುಭಕ್ಕ, ದಾದ ಸ್ಪೆಷಲ್ ಉನಸಾಂಡ? ಎಸ್ ಬನಂದುಲ್ಲೆರ್, ದಾದ ಎಸ್? Like like. Like ಕೊರ್ನಿ, okay okay, thank you. ದಾದ ಸ್ಪೆಷಲ್ ಶುಭಕ್ಕ? ಏಮಕ್ಕ, ಒಂಜಿ ಕೂವಾಡ್ರಲ್ಲಿ ಏಮಕ್ಕ ಬರ್ಪೇರಪ್ಪ ಕೂವಾಂಡ. ನಾಲ್ ಜನ ಉಲ್ಲೆರ್, ನಾಲ್ ಜನ ಉಲ್ಲೆರ್. ಮಾಂತಿರ್ಲ ಒಂಜಿ ಏಮಕ್ಕ ಕೂಬಡ್ಲಿ. ಮುಲ್ಪ ರಡ್ಡ್ ಟವರ್ ಉಂಡು, ಒಂಜಿ ಟವರ್ ಇಂಚಿ ಕಡಪುಲೆ ಸತೀಶ್ ಅಣ್ಣವೇ. ಇರೆಗ್ ದಾಯ ಅಲ್ಪ ರಡ್ಡ್ ಒಂಜಿ ಯಾವ್ಜಾ? ಎಂಕ್ಲೆಗ್ ಒಂಜಿ ಕಡಪುಡ್ಲಿ. ಒಂಜಿ ನೂಕು ಪಾಡ್ಲೆ ಇಂಚಿ ಸತೀಶ್ ಅಣ್ಣ, ಇಂಚೇನು ಬರೋಡು ಸೀದಾ. ಎಂಕ್ಲೆಗ್ ಸರಿ ಉಂಡು ನೆಟ್, ಈ ರೀತಿ ಕೆಪ್ಪು ಮುಪ್ಪು ಪಾತೆರುನಿ ಅಂದ ಸರೋಜಕ್ಕ. ಓ, ನಿಕ್ಲೆಗ್ ಸರಿ ಉಂಡು ಇತ್ತೆ, ಎಂಕ್ ಸಮೆಜ್ಜ ಛೇ. ಸರೋಜಕ್ಕ, ಏನ್ಲ ಸರಿ ಇಲ್ಲವೇ, ಬೇಜಾರು ಮಲ್ಪೊಡ್ಚಿ, ಅಲ್ಲ ಸರಿ ಇಲ್ಲ ಅಂತ ಕೆಪ್ಪು ಮುಪ್ಪು ಆತ್ಪಿದ ಅದ. ಸರೋಜಕ್ಕ. ಅಲ್ಪ. ಒಂಜಿ ಏಮಕ್ಕ ಒಂಜಿ ಕೂಬಡ್ಲಿ ರಪ ರಪ ಪಿದಾಡೊಂದು ಬರ್ಪೆ. ಶುಭಕ್ಕಾಗ ಫಿಶ್ ಕರಿಗೆ. ಓ. Okay. Super super. Super fish curry. ಹೇಮಕ್ಕ ಕೂ ಪಾಡೊಂದುಲ್ಲೆರ್ ಸತೀಶಣ್ಣ. ಹೇಮಕ್ಕ ಕೂ ಪಾಡಿಯರ್. ಹೇಮಕ್ಕ ಒಲ್ಲೆರ್? ಹೇಮಕ್ಕ ಬತ್ತಾರೆ ಉಲ್ಲಾರೆ? ಬೇಗ. ಒಲ್ಲಾರು. ಬೇಗ ಬಲ್ಲೆ ಸತೀಶಣ್ಣ, ಒಂಜಿ ಕೂ ಪಾಡೊಂದುಲ್ಲೆರ್. ಪಾಯಸಂಗೆ ಶುಭಕ್ಕ. ಶುಭಕ್ಕ, ಪಾಯಸ ಉಂಡೇನಿ? ಓ, ಒಯ್ತ ಪಾಯಸ? ಫಿಶ್ ಕರಿ ಉಂಡಿಗೆ, ಪಾಯಸ ಉಂಡಿಗೆ, ಬೊಕ್ಕ ಉಂಡು. ಗಮ್ಮತ್ತುಂಡು ಶುಭಕ್ಕನ ಇಲ್ಲಡಿನಿ. ಶುಭಕ್ಕನ ಇಲ್ಲಡೆ ಪೋಂಡ ಬಂದಿನಿ ಒಣಸುಗ್. ಪಾಯಸ ಉಂಡಿಗೆ, ಫಿಶ್ ಫ್ರೈ ಉಂಡಿಗೆ, ಫಿಶ್ ಕರ್ರಿ ಉಂಡಿಗೆ. ನಾಲ್ ಜನ ಉಲ್ಲಾರತೆ, ಒಂಜಿ ಬೇಸ್ ಏರು ಉಲ್ಲಾರ ಕಮೆಂಟ್ ರಪ ರಪ ಒಂಜಿ ಕಮೆಂಟ್ ಬಲ್ಲೆ. ನಿಕ್ಲು ಪೊಸ ಜನಕ್ಕುಲು ಇತ್ತಾರ್ನ ಒಂಜಿ ಪರಿಚಯ ಲೆಕ್ಕ ಆಪುಂಡು. ನಿಕ್ಲು ಅವಲೆ ಕುಲ್ಲುದು ಇಂಕ್ಲ್ನ ಲೈವ್ ತೂಯಿಂತಾರ್ನ ಇಂಕ್ಲೆ ನಿಕ್ಲ ಪರಿಚಯ ಲಬ್ಜಿ, ಎಂಕ್ಲ ಪರಿಚಯ ಲಬ್ಜಿ ನಿಕ್ಲೆಗ್ ಅದ. ಲೆಪ್ಲಿ, ನಾಲ್ ಜನ ಉಲ್ಲೆರ್, ಲೆಪ್ಲಿ ಅಕ್ಲೆನವರ ವೇದಿಕೆ ತಿತ್ತು ಬರ ಬಲ್ಲೆ ಮಿತ್ತು. ಐನ್ ಜನ ಉಲ್ಲೆರ್. ಕಮೆಂಟ್ ಪಾಡ್ನ ಅಂತ ಮೂಜಿ ಜನ, ರಡ್ಮ ಜನ ಬೈದೇರಿ. ಅಕು ಪೂರ ದೂರ ಪೋಯಿ ರಡ್ಮ ಜನ ಅಲ್ಲ. ಎಂಚ ಗೊತ್ತು? ಈರ್ನ ಮೋನೆ ತೂಂಡ ಗೊತ್ತಾವು ಕೆಪ್ಪ ಮುಪ್ಪ ಪಂಡುದು. ಓ, ಮೋನೆ ತುಂಡು ಗೊತ್ತಾಪುಂಡು ಇರೆಗತೆ. ಅರ್ ಮೊಣದು ಪನ್ಪೆರಯ್ಯ. ಹಾ. ಅರ್ ಬಲ್ಮೆ ಅನ್ಪೆರ. ಆರ್ ಮೋನೆ ತೂದೇ ಪನ್ಪೆರ್ ಕೆಪ್ಪು ಮುಪ್ಪ ಅಂದ್. ಐಕೆ ಯಾನ್ ಮೋನೆ ತೋಜಪ್ಪ ಬುಜಿ. ಆ ಸರೋಜಕ್ಕಲ ಅದು ಭಯಂಕರ ಉಲ್ಲೆರ್, ಆರ್ ಕವಡ ಪಾಡಂದನೆ ಪನ್ಪೆರ್ ಸರೋಜಕ್ಕ. ಅತೆ ಸರೋಜಕ್ಕ, ಈರ್ ಪನ್ಪರತೆ. ತಿರ್ಗ್ ತಿರ್ಗುನಕುಲು ರಡ್ಡ್ ಜನ ಬೋದುಜೆರ್ ಅತ್ತಾಯಿನಿ ಅಂದ ಅಂದೆ ಸತೀಶ್ ಅಣ್ಣ, ರಡ್ಡ್ ಜನ ಬೈದುಜೆರ್. ನನ್ನ ಬರುವೆರಾಗ. ಬರ್ವೇರಾತೆ. ಮದಿಮೆ ಸರೋಜಕ್ಕ ಉಂಡು. ಕೇನಂದುಲ್ಲೆರ್ ದಾದ ಕಜಿಪು ನಿಕ್ಲೆಗ್? ಎಂಕ್ಲೆಗ್ ವೆಜ್ ಸರೋಜಕ್ಕ, ವೆಜ್ ವೆಜ್ ವೆಜ್. ಅಕ್ಲೆ ಮದಿಮೆ ಉಂಡು ಪನಂತಿನತ ಕೊಡೆ, ಆರ್ ಮದ್ರೆಂಗಿ ಉಂಡೊಂದು ಅಂಚ ಮದ್ಮೆ ಪೋದು ಡಿನ್ನರ್ ಇಪ್ಪಿನಿ ಅಂಚ ಬರ್ಪುಜೆರಂದು. ಸಾಮಿಗೆ ಆ್ಯಂಡ್ ಸೌಕು ಸೇಮಿಗೆ ತಾನೆ? ಸೇಮಿಗೆ ಆ್ಯಂಡ್ ಸೇಮಿಗೆಲ್ಲ ಏನನ್ನ ಪಂಡೇರು ಮಾರೆ. ಸ್ವಾತಿ ಲಾಗರ್ ಬತ್ತೀರ? ಹಾಯ್ ಹಾಯ್ ಸ್ವಾತಿ ಲಾಗರ್, ಎಂಚೊಲ್ಲಾರು? ವನಸಂಡೆ ದಾದ ಸ್ಪೆಷಲ್ ಸ್ವಾತಿ ಅಕ್ಕ? ಲೈಕ್ ಕೊರಿಯ ಪನೊಂದುಲ್ಲೆರ್. ಈರ್ನ ವನಸ ಅಂಡೆ ಕೇನೊಂದುಲ್ಲೆರ್ ಶುಭಕ್ಕ. ಎಂಕಲ್ನ ವನಸ ಆತುಜಿ, ಎನ್ನ ವನಸ ಆತುಜಿ. ಎನ್ನ ಆತಂಡು ವೆಜ್ ಎಂಕ್ಲೆಗ್. ಎಂಕ್ಲೆಗ್ ಬೆಚ್ಚ ಬೆಚ್ಚ ವೆಜ್. ಹಾ, ವಿಶಾಲ್ ಅಣ್ಣ ಬರ್ತೀರ? ಹಾಯ್ ವಿಶಾಲ್ ಅಣ್ಣ, ಎಂಚೊಲ್ಲಾರ್? ವನಸಂಡೆ ದಾದ ಸ್ಪೆಷಲ್ ವಿಶಾಲ್ ಅಣ್ಣಗ್? ಏರುಲ್ಲಾರ ಅಜ್ಜ ಜನಲ್ಲಾರ ಪಾತೆರ್ಲೆ, ಬೇಗ ಬೇಗ ಪಾತೆರ್ಲೆ, ಎಂಕ್ ಪೊಕ್ಕ ನಿದ್ರೆ ಆರ್ಪುಂಡು. ಎಂಚಿನಿ ಇತ್ ಬೇಗ ನಿದ್ರೆ ಮಣ್ಣ ತೆಲ್ಪೆರಾಗ್ಲು. ತೆಲ್ಪೇರ್ಡ ತೆಲ್ಪು ದಾಯ ತೆಲ್ಪು ನಿದ್ರೆಗ್ ದಾಯ ತೆಲ್ಪು. ಈತ್ ಬೇಗ ನಿದ್ರೆ ಮಂತ್ ನಿಂಚ. ಈತ್ ಬೇಗ ಉಲ್ಲ. ಮಲ ಮಲ ಏಸುಲನ ಬರ್ಪುನು ಇರ್ ಇತ್ತೆನೆ ನಿದ್ರೆ ಬರ್ಪು ಬಂಡರ್ನ ಅಕ್ಲು ಸೀದಾ ಪೋವೇರು. ಇಜ್ಜಾಪ ಪೋಪುಜೆರ್. ವಿಶಾಲಣ್ಣ film film ready ಅಂಡೆ. ಎಂಕ್ಲು ವೈಟ್ ಮಂತ್ ಒಂದಿಲ್ಲ ಕಾತ ಒಂದಿಲ್ಲ. ವಿಶಾಲಣ್ಣ ಫಿಲ್ಮ್ ರೆಡಿ ಅಂಡೆ. ಏಪ ಫಿಲ್ಮ್ ರಿಲೀಸ್? ಎಂಕ್ಲು ಕಾತ ಒಂದಿಲ್ಲ. ಶುಭಕ್ಕ okay bye good night ಪನೊಂದುಲ್ಲೆರ್. Okay okay ಶುಭಕ್ಕ, ಈತ್ ಪೊರ್ತು ಲೈವ್ ಗತ್ನ ಮಸ್ತ್ thanks ರೇ. Good night, sweet dreams, take care, bye bye. ವಿಶಾಲಣ್ಣ hi, ಯಾನ್ ಹುಷಾರು ಉಲ್ಲೆ, ನಿಕುಲು ಎಂಚ ಉಲ್ಲರ್? ಎಂಕುಲ ಹುಷಾರುಲ್ಲ ವಿಶಾಲಣ್ಣ, ಹುಷಾರುಲ್ಲ ಹುಷಾರುಲ್ಲ. ಸತೀಶಣ್ಣಕ್ಕೆ ಏನಂದುಲ್ಲೆರ್? ಸರೋಜ ಅಕ್ಕ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್. ಸರೋಜಕ್ಕ ಇರೆಗ್ ದಾದಾ ಸ್ಪೆಷಲ್ ಅಂದ್ ಸತೀಶಣ್ಣಕ್ಕೆ ಏನಂದುಲ್ಲೆರ್? ಅವು ಡಿಸೆಂಬರ್, ಓ ಡಿಸೆಂಬರ್ ಡೇ ನಲ್ಲ ಒಂಜಿ ತಿಂಗಳು ಉಂಡತೆ. ಎಂಕ್ಲು ಕಾತ ಒಂದಿಲ್ಲ ಮುಲು. ಓ ಡಿಸೆಂಬರ್ ಡತೆ, okay okay December. ವಿಶಾಲಣ್ಣ ದಾದ ಜಾಬ್ ಮಲ್ಪುನೀರ್ ಮಡಿಕೇರಿಡ್? ಮಡಿಕೇರಿಡ್ ದಾದ ಜಾಬ್ ಇರೆಗ್? ಸರೋಜಕ್ಕ ಪೋಯೆರ ಅಂದ್. ವಿಶಾಲಣ್ಣ ದಾದ ಕಜಿಪು ಕೇನ್ಲೆ. ಸ್ವಾತಿ ಅಕ್ಕಲ ಇಜ್ಜೆರ್ ಅಂದ್. ಮೂರು ಜನ ಉಲ್ಲಾರು. ಎಂಕ್ ಮೀನ್ ಪುಲಿ ಮುಂಚಿ ಕಜಿಪು. ಓ ಸೂಪರ್. ಮೀನ್ ಪುಲಿ ಮುಂಚಿ ಕಜಿಪು ಕೇರೆ. ಪುಳಿಲ ಮುಂಚಿಲ ಕಜಿಪು ಬರೆಗೆ ಪುಳಿ ಮುಂಚಿ. ದಾದೆ ಮೀನ್ ಸರೋಜಕ್ಕ? ಯಾನ್ ಉಲ್ಲೆ ಪನೊಂದುಲ್ಲೆರ್ ವಿಶಾಲಣ್ಣೆ. ಓಕೆ ಉಲ್ಲರೆ ಸತೀಶ್ ಅಣ್ಣೆ ಅಂದೇ ಪನೊಂದುಲ್ಲೆರ್. ದಾದಾ ಜಾಬ್ ಕೇನ್ ವಿಶಾಲಣ್ಣಗ್? ಇವರು ಮಡಿಕೇರಿ ಜಾಬ್ ಉಲ್ಲರತ್ತೆ. ಪೂರ ಪೋಯೆರಂದ್ ಎಂ ಕೆ ಅಕ್ಕನ ಸುದ್ದಿಜ್ಜಿ. ಇರೆಗ್ ದಿನಲ ಮೀನ್ ಬೋಡೆ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಸರೋಜಕ್ಕ ಉಲ್ಲಾರ? ಇರೆಗ್ ದಿನಲ ಮೀನ್ ಬೋಡೆ ಎಂದು ಕೇನೊಂದುಲ್ಲೆರ್ ಸತೀಶಣ್ಣೆ. ಅರೆ ದಿನಲ ಮೀನ್ ಬೋಡ್ಗೆ. ಬಂಗುಡೆಗೆ, ಬಂಗುಡೆ ಮೀನ್ಗೆ ಸರೋಜಕ್ಕ. ಓ ಸೂಪರ್. ಪುಳಿ ಮುಂಚಿ ಬಂಗುಡೆ ಮೀನ್ ಉಪ್ಪಡಪ್ಪುಂಡಿಯ. ಮನ ಕಟಪಾಡಿದ ಸರೋಜಕ್ಕ ದೂರ ಪೋತೇರು ಮಾರ್ರೆ. ಸರೋಜಕ್ಕನ ಸುಜಾತಕ್ಕನ್ನೇ. ಹಾ ಸುಜಾತ ಅಕ್ಕ. ಎಂಚಿನ ಸುಜಾತಕ್ಕವು ಅಕ್ಲು ಬರಂದೆ ಪುರ ಅಕ್ಲ ಪುದರ್ ಪುದರ್ ಪೂರ ಚೇಂಜ್ ಮಲ್ತ್ ಪಾಡ್ಯೆರ್ ಇರ್. ಸುಜಾತಕ್ಕ ಆ ಸುಜಾತಕ್ಕ ಬೇತೆ ಈ ಸುಜಾತಕ್ಕ ಬೇತೆ, ರಡ್ಡ್ ಸುಜಾತಕ್ಕನಕ್ ಬರ್ಪೆರ್. ಆ ಮಟ್ಟುದ ಅಂದ ಅಂದ್ ಮಟ್ಟುದ ಸತೀಶಣ್ಣ. ಅಂದ ಅರಿತ ಬರೇನ ಒಯ್ದಿಜ್ಜೆರ್. ಎಂಕುಲು ಮುರಾಣಿ ಪನ್ಯತೆ ದೀಪಾವಳಿಗ್ ಮೀನ್ ಕನರ ಪೋಯಿಂದು ಆಯ್ದು ಬೊಕ್ಕ ಆರ್ನ ಪತ್ತೇನೆ ಇಜ್ಜಿ. ಎಂಕುಲೆಲ್ಲ ಪೋಪಂದು ಬೊಕ್ಕ ಬತ್ತಿನ ಇಜ್ಜಾರು. ಪೋಯಂಡ ಮಾರ ಎಂಕುಲೆಲ್ಲ ದುಡ್ಡು ಕೊರ್ಜಿಂಡ ಅಂಚವಲ್ಲ ಬತ್ತಿಜೇರ ದಾದನ. ಅಜಿನ ದೀಪಾವಳಿಗೆ ಪೋಪುನಂದು ಇತ್ತುಂಡು ಮಟ್ಟುಗು. ಸುಮಾರು ಟೈಮ್ ಆಂಡ ಬರಂದು, ಒಂಜಿ ತಿಂಗಳು ಆಂಡ, ಒಂಜಿ ತಿಂಗಳು ಜಾಸ್ತಿ ಆಂಡ ಅಂದ್ ಬರಂದದ. ಅವ್ರು ಏಪ್ ಬೈದ್ ಮಗಕ್ಕರ್ನ ಜಾಬ್ ತಿಕ್ಕಂಡತ ಆ ಟೈಮ್ ಬೈದಿನಾರು, ಅದಕ್ಕೆ ಇತ್ತೆ ಪತ್ತೇನೆ ಇಜ್ಜಾರೇನ. ಸತೀಶನ ತುಲೆ ಸರೋಜಕ್ಕಾಗ ವಾರಡ್ ಮೂಜಿ ದಿನ ಮೀನ್ಗೆ, ಒರ ಕೋರಿಗೆ, ರಡ್ಡ್ ದಿನ ತರಕಾರಿಗೆ ಸತೀಶಣ್ಣ ಪನೊಂದುಲ್ಲೆರ್. ಮೂಜಿ ದಿನ ಮೀನ್, ಒಂಜಿ ದಿನ ಕೋರಿ. ಒಂಜಿ ಕೋರಿ. ಓ ಅಂದೇ ವಿಶಾಲಣ್ಣ, ಪೊನ್ನನ ಪ್ರಾಯಕ್ಕೇನರೆ ಬಲ್ಲಿ, ಆನನ ಬೇಲೆಕೇನರೆ ಬಲ್ಲಿಗೆ, ಅಂಚ ಎಂಕ್ ಬೇಲೆ ಕಂಟ್ರಕ್ಷನ್ ವರ್ಕ್ ಅಂದೇ. ಓ ಯಾನ್ ಕೇಂಡ್ದಾಂಡ್ ಅತ್ತೆ, ಇರ್ ಪಂಡ್ದಾಂಡ್. Construction work, okay okay, super work ಇರ್ನ ಪಂಡರತೆ. Okay okay. Chandravati ಅಕ್ಕ ಬತ್ತೇರು. ನಮಸ್ತೆ ಬನ. ನಮಸ್ತೆ ನಮಸ್ತೆ ಚಂದ್ರಾವತಿ ಅಕ್ಕ. ಎಂಚಲ ರೋಣಸಂಡೆ ದಾದಾ ಸ್ಪೆಷಲ್ ಪನ್ಲೆ ಪಕ್ಕ. ಸತೀಶನ ಎಂಕ್ ತೋರಾವರೆಗೆ ಉಂಡು ಬರ್ಪೆ ಸರೋಜಕ್ಕ ಪನಂದುಲ್ಲೆರ್. ತೋರಾವರೆ ಉಂಡಿಗೆ ವಾರೋಡು 3 ದಿನ ಮೀನು, 1 ದಿನ ಕೋರಿ, 2 ದಿನ ತರಕಾರಿ ತಿಂದದ್ದು ಸತೀಶನ್ನೇ. ಒಂಜಿ ತಿಂಗೊಳ್ಡೆ ತೋರ ಆಪೇರು ಪೋಲೆಡಿ. ಅಯ್ಯೋ ದೇವ. ಚಂದ್ರಾವತಿ ಅಕ್ಕ ಬತ್ತೇರು ಪನಂದ್ರೆ ವಿಶಾಲ ನಂದನ್. ಚಂದ್ರಾವತಿ ಅಕ್ಕ ಬತ್ತೇರು. ಚಂದ್ರಾವತಿ ಅಕ್ಕ ಬಲೆ ಬಲೆ ಅಂಜಿ ರೆಡ್ ಬಾತೇರು ಪಾತೇರ್ಲಿ. ದಾಯಗ್ ತೋರ ಬೊರ್ಚಿ ಆವಂದ. ಅಂದ ಅಂದ, ಕರೆಕ್ಟ್ ಬಂದಿದೆ ಸರೋಜ. ಸರೋಜಕ್ಕ ಪನಂದ್ಲೇರು ದಾಯಗ್ ತೋರ ಬೊರ್ಚಿ ಆವಂದ. ಕರೆಕ್ಟ್ ಬಂದಿದೆ ಸರೋಜ. ಐಕ್ ಸತೀಶನೇ ದಾದ ಪನ್ಪರ್? ಸರೋಜಕ್ಕ ಪನಂದುಲ್ಲೇರು ತೋರ ಬೊರ್ಚಿ ಆವಂದ, ಈರ್ ದಾದ ಪನ್ಪರ್ ಪನ್ಲೆ ಸತೀಶನ್ನ. ತೋರ ಎಡ್ಡೆ ಸಕ್ಕರೆ ಎಡ್ಡೆ ಮಾರ್ರೆ. ತೋರ ಬೊರ್ಚಿ ಪನಂದುಲ್ಲೇರು ಸರೋಜಕ್ಕ. ಇದೆ ತೋರ ಇಷ್ಟನಾ? ಯಾನ್ ಬಜಿ ಸಾಪ್ರೆ, ಯಾನ್ ಮೈಪು ಕಡ್ಡಿ, ಯಾನ್ ಏತ್ ಸಾಪುರ ಗೊತ್ತುಂಡೆ. ಎಂಚಿನೇ ಇರ್ ಮೈಪು ಕಟ್ಟಿದಾಗ ಉಲ್ಲದ ಸುಳ್ಳು ಬಂದದ ಉಲ್ಲಿಯ. ನೀರುಡು ಕುಲ್ಲೊಡು ತೋರ ಆಪೇರು ಪನಂದುಲ್ಲೇರು ವಿಶಾಲನ್ನೇ. ಕರೆಕ್ಟ್ ಬಂದಿದೆ. ಸತೀಶನ ನೀರುಡು ಕುಲ್ಲೊಡು ತೋರ ಆಪೇರು ಗೀರು. ನೀರುಡು ಕುಲ್ಲುಲೆ ನೀ ಏಜಿನ ಎಲ್ಲ ಬೊಲ್ಪುಡ್ದು ಬೇಗ ಸ್ಟಾರ್ಟ್ ಮಲ್ಪಲೆ. ನೀರುಡು ಕುಲ್ಲುಲೆ ಆರು ಲಕ್ಕುನು ಏತ್ ಬರ್ತಗು. ನೀರುಡು ಕುಲ್ಲಿನ ಯಾರು ಬೊರ್ಚಿ. ಒಂಜಿ ದಿನ ಫುಲ್ 24 ಗಂಟೆ ಕುಲ್ಲುಲೆ ನೀರುಡೆ. ಎಂಚಿನಿ. ಚೂರು ಆಂಡಲ ತೋರ ಆವೊಡು ಮಾರ್ರೆ. ಇರುತ್ತೆ ಸಪುರನೇ ಸತೀಶನ್ನ. ಅಯ್ಯೋ ದೇವ. ಚೂರು ಆಂಡಲ ತೋರ ಆವಡಿಗೆ ಯಾರಿಗೊಂಜಿ ತೋರ ಆವಡು ಬನ್ನದು. ಇರು ತೋರ ತೋಜಿ ಬರತ್ತೆ. ಪಟಾಟ ತೋರ ತೋಜಿ ಬೇರು. ಡೀಪ್ ಇಡ್ತನಾಗ ತೋರ ಎಲ್ಲಾರು ಇರ್ ಪನ್ಪರ್ ಚೂರು ಅಂಡಲ್ ತೋರ ಆವಡುಂದು. ಅಂದೆ ಸತೀಶನ್ನ ಇರ್ ಸಪುರನೇ. ಎಂಕ್ ಡೀಪ್ ಹಿಡ್ದು ನಂಗೆ ತೋರ ಒಂಜಿ ಮೀಡಿಯಂ ತೋರ ತೋಜಿದ. ಸಾಧಾರಣ ಮೀಡಿಯಂ ಉಲ್ಲೇರ. ಅಂಚಿ ಜಾಸ್ತಿ ತೋರಲ್ಲ ಇಂಚಿ ಸಪುರಲ್ಲ ಅಂಚ ಉಲ್ಲೇರ. ಅವ್ ಎಡ್ಡೆ ಆತೆ ಸತೀಶನ್ನ. ಸಪ್ಪರನೆ ಎಡ್ಡೆ ತೋರಡ್ದು. ಈರ್ನ ಪೂರ ಕರೆಕ್ಟ್ ಉಂಡತೆ. ಈರ್ ಜಾಸ್ತಿ ತೋರಲ್ಲ ಇಜ್ಜಾರು, ಸಪ್ರಲ್ಲ ಇಜ್ಜಾರು, ಅಂಚ ಉಲ್ಲಾರು. ಬೊಕ್ಕ ಕೂಡ ದಾಯಿ ತೋರ ಆಪುನು. ಈರ್ ತೋರ ಆಪರಡ ಮಸ್ತ್ ತೋರ ಆವಡು. ಕಡಿಮೆ ತೋರ ಅಂಡ ಎಡ್ಡೆ ಆಪುಜಿ. ಏನು ಮಸ್ತ್ ತೋರ ಅವು safe out of ಮಾರ್ರೆ ಮಸ್ತ್ ತೋರ ಇತ್ತುಂಡ. ಲೈವ್ಗು ಜನ ಬೊಡ್ಚಿಂಡ ಕುಲ್ಲುವೆ ನೀರು. ಓ ಬೊಡ್ಚಿ ಬೊಡ್ಚಿ ಸತೀಶ. ನಾವು ವಿಶಾಲನ್ನೇ ಪನ್ನಿ, ಯಾನ್ ಪನ್ನಿ ಅತ್ತಿಯೇ. ವಿಶಾಲನ್ನೇ ಪಂಡೇರು ನೀರುಡು ಕುಲ್ಲುಂಡ ತೋರ ಆಪೆಂದು. ಯಾನ್ ಪಂತುಜಿ, ಯಾನ್ ಆರು ಕಮೆಂಟ್ ಪನ್ನಿ ಓದಿನಿ ಆತೇವೆ. ಈರ್ ಬೇಜಾರು ಮಲ್ಪೊಡ್ಚಿ. ಲೈವ್ಗು ಈರ್ ಬೋಡವೆ. ಯಾನ್ ಪನ್ನೆ ತಾರ್ ಕಮೆಂಟ್ ಪಣ್ಣ ಓದೋಡತ್ತೆ. ಬೊಕ್ಕ ಇಜಿಂಡ ಓದಿಜಿಂಡ ಬೇಜಾರಾಪುಜಿ. ಯಾನ್ ಕಮೆಂಟ್ ಪಾಡಿಯೆ ಓದಿಜೆರುಂದು ಅಂಚ ಪನ್ಯವೆ. ಈರ್ ನೀರುಡು ಕುಲ್ಲೊಡ್ಚಿ ಅತ್ ಕುಲ್ಲು ಬರಡ ಕುಲ್ಲೆ ಯಾರ್ ಪನ್ನೆ ಕೊಡ. ಯಾನ್ ಪನ್ನೆ ಅತ್ತ ವಾರ್ ಪನ್ನಿ. ನೀರುಡು ಕುಲ್ಲೊಂದೇರ್ ಲೈವ್ಗ್ ಬಲೆ ಆಪುಜೆ ಸತೀಶಣ್ಣ. ಎಂಚಿನೇ ಪಾಪ. ಲೈವ್ಗ್ ಜನ ಬೋರ್ಡ್ ಪನೊಂದುಲ್ಲೆರ್ ವಿಶಾಲಣ್ಣ ಅಂದ್. ವಿಶಾಲಣ್ಣ ಆರ್ ನೀರುಡು ಕುಲ್ಯರ್ಡಲ್ಲ ಲೈವ್ಗ್ ಬರೊಲ್ಯತ್ತೆ ದಾನೆ ಬರಂದೆ. ಮೊಬೈಲ್ ಮಿತ್ತು ಬತ್ತಂಡ ಆರ್ನ ಮಂಡೆ ಮಿತ್ತು ಇಪ್ಪಡು. ಬೊಕ್ಕ ಪೂರ ತಿರ್ತಿ ಇಪ್ಪಡು ನೀರ್ದಲೈ. ಮಂಡೆಲ ಒಂಜಿ ಮೊಬೈಲ್ ಬತ್ತಿನ ಕೈಲ ಮಿತ್ತು ಇತ್ತಂಡ ಯಾವು. ಎಂಚಿನೇ ಪಾಪ ದಾತೆಯೇ. ದಾದಾ. ಅಯ್ಯೋ ದೇವ, ಕಲ್ಕೆ ಎಂಚಿ. ಬೊಕ್ಕ ದಾದ ಅಂದ್ ಪನ್ಪಿನ ಐಕ್. ದಾಯಿ ಪಾಪ ನೀಡು ನೀ ಚಾಲಿ ಬತ್ತು ಪೂ ಮಾರ್ರೆ. ಇಜ್ಜಪ್ಪ, ಅಂಚ ತಾರಿತ ಕುಲ್ಲು ಬೇರ. ಪಕ್ಕಡೊಂಜಿ ಪಾತೆರ್ನೆ ಆತೆ, ಕಾಮಿಡಿ ಆತೆ. ಬನ್ನಿ ಇತ್ತೆ ಉನ್ನಡ ಸ್ಟಾರ್ಟ್ ಆಪ್ನತೆ ಚಲಿ. ಸ್ವಾಮಿ ನಕಲಿ ಮಾಲೆ ಪಣ್ಣ ಸ್ಟಾರ್ಟ್ ಆಪ್ನ ಚಲಿ ಜಾಸ್ತಿ. ಕಮೆಂಟ್ ಪಡ್ತೀವಿ ಚಂದ್ರತಕ್ಕ ರಕ್ಷಿತಕ್ಕ ದೂರ ಬೊತ್ತಿರು. ಚಂದ್ರತಕ್ಕ ಉಲ್ಲರೆ. ನಾಲ್ ಜನ ಉಲ್ಲೇರು. ಏರ್ ಉಲ್ಲೇರು ಗೊತ್ತುಜ್ಜ. ಕೆಬಿಗೊರ್ಪು ಕೊರೋಂದು ಉಲ್ಲೇರ ಅಂದಿ. ಎಂಕಲ್ನ ಮಿನ್ನೋಡೆ ಪೊತ್ತೋಲು. ಅಣ್ಣ ಅಕ್ಕ ಬೊಕ್ಕ ಬರ್ಪೆ ಒನಸ್ ಮಲ್ತದ ಪನೊಂದುಲ್ಲೆರ್ ವಿಶಾಲನ್ನೇ. ಓಕೆ ಓಕೆ ವಿಶಾಲಣ್ಣ, ಒನಸ್ ಮಲ್ತ್ ಬಲ್ಲೆವೆ. ಒನಸ್ ಮಲ್ಪುಲೆ. ಬೊಕ್ಕ ದಾದಾ ಸ್ಪೆಷಲ್ ಅಂದ್ ಪನ್ಲೆ ಬರ್ನಗವೆ ಒನಸ್ ಆದ್. ಇಜ್ಜಿಂಡ ಇತ್ತನೆ ಪಂಡದ್ ಪೋಲೆ. ಬಡ ಕಟನ್ ಹಚ್ಚಿ ಒನಸ್ ಮಲ್ಪಲೆ. ಅಲ್ಲ ವಿಶಾಲಣ್ಣ, ಚಂದ್ರಾತಕ್ಕ ಪಂಡೇರ್ತುಲೆ ಅಂಚ ಅತ್ತಿ ಅನ್ನ ಪೊನ್ನಡ ಪ್ರಾಯಕ್ಕೇನೆರ ಬಲ್ಲಿ, ಆನಡ ಸಂಬಳಕ್ಕೇನರ ಬಲ್ಲಿಗೆ ಅಂಚಾಗೆ ಆ ಜಾಬ್ ಕೇನೊಲ್ಲಿಗೆ ದಾದ ಬೇಲೆಂದು. ಬೇಲಕ್ಕೇನೋಲಿ. ಹಾ, ಸಂಬಳಕ್ಕೇನರ ಬಲ್ಲಿಗೆ. ಅವು ಸರಿ ಆ ಚಂದ್ರತಕ್ಕ ಮನೆ. ಸರಿ ಸರಿ ಅಂದ್ ಅಂದ್ ಚಂದ್ರಾತಿ ಅಕ್ಕ ಆನ್ಸರ್ ಕರೆಕ್ಟ್ ಇರ್ ನಾವೇ. ಆರ್ ಚೂರು ಚೇಂಜ್ ಮಲ್ತಾರೆ. ಇರೆಗೊಂಜಿ ಅರ್ಧ ಮಾರ್ಕ್ ಇರೆಗ್ ಅವೇ ಚಂದ್ರಾತಿ ಅಕ್ಕ. ಅರೆಗೆ ಅರ್ಧ, ಮೇರೆಗೆ ಅರ್ಧ ಮಾರ್ಕ್. ಅಂದು ಚಂದ್ರಾವತಿ ಅಕ್ಕ ಸರಿ. ಹಾ, ಕರೆಕ್ಟ್ ಅಂದು. ಅಂದ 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 ಕರೆಕ್ಟ್ ಚಂದ್ರಾವತಿ ಅಕ್ಕ ಗೊತ್ತುಂಡರೆ ಪೊನ್ನನ ಪೂರ. ಏಜ್ ಕೆನರಲಿ ಆನನ ಸಂಬಳ ಕೆನರವಲ್ಲಿ ಅವು ಕರೆಕ್ಟ್ ಅಂದು. ಆರೆಂಜ ಮಂಡೇರ ಆನನ. ಗುಡ್ ಪನೊಂದುಲ್ಲೆರ್ ವಿಶಾಲ್ ಅಣ್ಣೆ. ಅಂದ ಅಂದ ಗುಡ್ ಚಂದ್ರಾವತಿ ಅಕ್ಕ good, very very good. ತುಲಾರ್ ಗಮ ಆಲೋಚನೆ ಮಲ್ತ್ ಪಂಡೇರ್ ಚಂದ್ರದಕ್ಕ. ಚುಚೂರು ಮಿಸ್ ಆಯ್ನ ಸರಿ ಮಲ್ತಂದು ಪೋಯೆರ್ಡ ಕರೆಕ್ಟ್ ಆಪುಂಡು. ಇನ್ನು ರಕ್ಷದಕ್ಕ ಬೈದು ಜರತ್ತಾ ಅಂಚ ಆರು ಇನಿ ಕರೆಕ್ಟ್ ಮಲ್ತಂದು ಪೋಂದುಲ್ಲೇರು. ಬೇಲೆಕೇನಂದೆ ಪೊನ್ನು ಕೊರ್ಪೆರ ಮಾರ್ರೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅವು ಅಂದ್ ಸತೀಶ್ ಅಣ್ಣ. ಅಂದ್. ಬೇಲೆಕೇನಂದೆ ಪೊನ್ನು ಕೊರ್ಪೆರ ಇತ್ತೆ ಪೂರ ಬೇಲೆಕೇಂದೆ. ಇತ್ತೆ ಪೂರ ಏನು ಗೊತ್ತುಂಡ ಬೇಲೆ ಕೇನುವೆರ್ ಅಕ್ಲೆ ಬೊಡಿತ್ಲಕ ಇಪ್ಪೊಡು. ಇತ್ತೆ ಸಂಬಳಲ ಕೇನ್ ಬೆರಿಯೆ ಸತೀಶ್ ಅಣ್ಣ. ಬೇಲೆ ಇತ್ತೆ ಗೊತ್ತುಂಡ ಪೊನ್ನು ತೋರ ಪಂಡ ಕೇನ್ ಬೆರ್ ಆನಗ್ ಬೇಲೆದಾದುಂಡು ಆಗ್ ಸಂಬಳ ಎತ್ತುಂಡು. ಇತ್ತೆ ಪೂರ ಕೇನ್ ಬೆರ್ ಇತ್ತೆ ಐಕ್ ಪೂರ ದಾಲ ಇಜ್ಜಿ. ದುಂಬು ಪೂರ ಉಂಡು. ದುಂಬು ಪೂರ ಅಂಡ ಕೇನಜ್ಜೆರ್ ಇತ್ತೆ ಅಂಡತ್ತೆ. ಇತ್ತೆ ಪೂರ ಬಾರಿ. ಇತ್ತೆ ಪೂರ ಕೇನ್ ಬೆರ್ ಪೊನ್ನು ತೋರ ಪಂಡ ಆನನ ಬೇಲೆದಾದ ಆಯ್ಕ್ ಸಂಬಳ ಎತ್ತು ಆಯನ ಇಲ್ಲಡೇರ್ ಉಲ್ಲೆರ್ ಅಮ್ಮೆ ಅಪ್ಪೆ ಉಲ್ಲೆರ್ ಆನನ ಪೂರ ಕೇನ್ ಬೇರ್. ಬೊಕ್ಕ ಎಲ್ಲ ನನ್ನ ಕಷ್ಟ ಉಂಡು ನಾನಿತ್ತೆ ಅಗ್ಲಗ್ಲೆ ಸಟ್ಟ ಆಪುಂಡು ಪತ್ತು. ಅಯ್ಯೋ ದೇವ ತೆಲ್ಕೆ ಆಪುಂಡು. ಸತೀಶನ ದಾದ ಅನ್ಪಾರೀರ್ ಚಂದ್ರತೆ ಅಕ್ಕನ ಕಮೆಂಟ್. ಕಟ್ಟು ಕಟ್ಟ ಆಪುಂಡು ಲೈವ್ ಓಪನ್ ಅಂದುಲ್ಲೆರ್ ಛೇ. ಅಯ್ಯೋ ದೇವ. ಕಟ್ಟು ಕಟ್ಟ ಆಪುಂಡ್ಗೆ ಮೂಲ ಒಂಜಿ ನೆಟ್ವರ್ಕ್ ದ ಪ್ರಾಬ್ಲಮ್. ದೇವ ರಕ್ಷದಕ್ಕಿತ್ತು ನೀನು ಬಂತೆ. ಕಟ್ಟು ಕಟ್ಟ ಆಪುಂಡೇ. ಇತ್ತೆ ಕೇನುನ ಇಲ್ಲಡ್ ಗುಜಿರಿ ಉಂಡ ಅಂದ್ ಕೇನುವೆರ್ ಅತ್ತೆ. ಅಂದ ಅಂದ್ ಚಂದ್ರಾತೆ ಅಕ್ಕ ಗುಜಿರಿ ಉಂಡ ಅಂದ್ ಕೇನುವೆರ್ ಇತ್ತೆ. ಅವು ಕರೆಕ್ಟ್ ಇರ್ನ ಇರ್ ಕೆಲವು ಎಡ್ಡೆ ಎಡ್ಡೆ ಪಾಯಿಂಟ್ ಕೊರ್ಪಾರ್ ಮಾರ್ರೆ. ಸೂಪರ್. ಅಂದಿಯೇ ತಿರುಗುಂಡು ಓ ತಿರುಗುಂಡೆ. ಅಂದ ಚಂದ್ರಾತಿ ಅಕ್ಕ ಅಮ್ಮ ಪೊಪ್ಪ ಉಲ್ಲೇರ ಅಂದ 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 ಗುಜಿರಿ ಬಂಡ ಅವು ಎಂಕ್ ಅರ್ಥ ಆಂಡ್ ಸತೀಶ್ ಅಣ್ಣ. ಯಾಕಂದ್ರೆ ಕಮೆಂಟ್ ಪಾಡ್ಯಾರ ಚಂದ್ರಾವತಿ ಅಕ್ಕ ಸತೀಶ್ ಅಣ್ಣ ತೂಯರೇರ್ ತೋರ ಆವಡಂಡ ದಾದ ಅಲ್ಪೊಡು ಒಂದು ಕಮೆಂಟ್ ಪಾಡ್ದೇರ್ ತುಲೆ. ಇಜ್ಜಿ ತೂಯ್ಜಾರ ಸತೀಶ್ ಅಣ್ಣ. ಅರೆ ತೋರ ಆವಡಂಡ ದಾದ ಮಲ್ಪೊಡು ಒಂದು ಪಂಡೇರು ಚಂದ್ರಾವತಿ ಅಕ್ಕ. ಆಯ್ರ್ ತೂಯ್ಜಾರ ಅಂದತೆ. ರಚ್ಚು ಅಂಚನೆ ಕುಲ್ಲುದಲ್ ಗುಜಿರಿ ಬೊರ್ಚಿಂದು. ಓ ಅಂಚ ಕುಲ್ದಿನಾರು ಅಂದ ಚಂದ್ರಾವತಿ ಅಕ್ಕ. ಓಹೋ ಗುಜಿರಿ ಬೊರ್ಚಿಂದು ಆರ್ ದೂರ ಹೋಗ್ತೇರಿ ನೀ ರಚ್ಚುನ ಸುದ್ದಿ ಇಜ್ಜಿ ಇಲ್ಲಾಡ್ ಇಜ್ಜಾರ ರಚ್ಚು. ದಾದ ಪನ್ಲೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಆರ್ ದಾದ ಗೊತ್ತುಂಡೆ ಪನ್ನಿ ಚಂದ್ರಾವತಿ ಅಕ್ಕ ತೋರ ಆವಡಂಡ ಪಿರಾಗ್ ಬೂಚಿ ದೀವೊಡುಗೆ ಅಂಚ ಪನ್ನಿ ಸತೀಶ್ ಅಣ್ಣ. ಚಂದ್ರಾವತಿ ಅಕ್ಕ ಅಂಚ ಪನ್ನಿ ತೋರ ಆವಡಂಡ ಪಿರಾಗ್ ಬೂಚಿ ದೀವೊಡುಗೆ ಯಾವಂದ ಕೇಂಡೆರ್ ರೆಕಾರ್ಡ್ ಅವೇರ್ ತೂಯ್ಜಾರ ಅಂದ್. Shivaram Shivarama hi hi Shivaram brother ಎಂಚೊಲ್ಲರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್. ಶಿವರಾಮ್ ಬ್ರದರ್ ಲೈಕ್ ಕೊರ್ಚೆರಡ ಒಂಜಿ ಲೈಕ್ ಕೊರ್ಲೆ. ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಬೊರ್ಚಿ ಆರ್ ಮದಿಮೆ ಆಂಡ ತೋರ ಆವೆರಿಯೇ ಪನೊಂದುಲ್ಲೆರ್. ಆ ಮದಿಮೆ ಆಂಡ ತೋರ ಆವೆರಿಯೇ ಆವೇರಾ ಚಂದ್ರಾವತಿ ಅಕ್ಕ ಸತೀಶ್ ಅಣ್ಣೆ. ಅಂಚನೆ ಪಂಡೇರ್ ಸತೀಶ್ ಅಂದ ಅಂದ್ ಸತೀಶ್ ಅಣ್ಣ ಅಂಚ ಪನ್ನಿ ಆರ್. ಉಳ್ಳಾಲ್ ಮೊಬೈಲ್ ಕುಟ್ಟೊಂದು ಉಳ್ಳಾಲ್ ಪನೊಂದುಲ್ಲೆರ್ ಅಂದೆ ಚಂದ್ರಾವತಿ ಅಕ್ಕ ಮೊಬೈಲ್ ಕುಟ್ಟೊಂದುಲ್ಲೆರ್ ಆರ್. ವೈಟ್ ಬ್ಯಾಟೆಡ್ ಕುಟ್ಟೊಂದುಲ್ಲೆರ ದಾದ ಆನ ದಾನೇನಿ ಸುದ್ದಿ ಇಜ್ಜಿ ಮಾರ್ರೆ ರಚ್ಚುನ ಮೊಬೈಲ್ ಕುಟ್ಟೊಂದೇ ಉಲ್ಲೆರಾ. ಲೈವ್ ರಜೆ ಪಡ್ದಿರ ಅಂದಾರಿ. ರಜೆಗೇನಿ ದಿನಾಲ ಬತ್ತು ಮಾಲ್ ಕೊರ್ದು ಪೋಪೆರ್ ಅವು ಒಂಜಿ ಎಡ್ಡೆ. ನಾಗೇಶ್ ಅಣ್ಣಗ್ ಡಿಜೆ ಕೇನುಂಡೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಡಿಜೆ ಉಂಡು ಡಿಜೆ ಉಂಡೆ ಡಿಜೆ ಕೇನುಂಡೆ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಡಿಜೆ ದೀತಾರ ಚಂದ್ರಾವತಿ ಅಕ್ಕ? ಇಲ್ಲಾಡು ಡಿಜೆ ದಿಯಾರ ಇರು ಕೇನೊಂದುಲ್ಲಾರತ್ತೆ ನಾಗೇಶ್ ಅಣ್ಣಗ್ ಡಿಜೆ ಕೇನುಂಡೆ ಎಂದು. ಡಿಜೆ ಅನ್ಸಿಡಿಗೆ ಉಂಟು. ಇಂಚಿ ಡಿಜೆ ಕೇನೊಂದುಂಡು ಓಲಾ ಕೇನೊಂದುಂಡು ಡಿಜೆ. ಇಂಚಿನ ಕಾರ್ಯಕ್ರಮ ಉಂಡ ಮದ್ರಿಂಗಿ ಉಂಡ. ಮಾಲ್ ಕೊರ್ಜಿಂಡ ನಿದ್ರೆ ಬರೋಡೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದ ಅಂದ ಚಂದ್ರಾವತಿ ಅಕ್ಕ ಇಜ್ಜಿಂಡ ನಿದ್ರೆ ಬರ್ಪುಜಿ. ನಿದ್ರೆ ಬರೋಡಂಡ ಮಾಲ್ ಬೋಡೆ. ಮಾಲೊಂದೇ ಪೋಡಾಪುಂಡು ಬೊಕ್ಕ. ಮಾಲೊಂದು ಕಮೆಂಟ್ ಓದೋದು. ಅವು ನಕ್ಷತ್ರ ತೋಜುಂಡು. ತಲೆಯಲ್ಲಿ ಬಜ್ಜಿ ಕಿನ್ನಿ ಪಂಡ ಕಿನ್ನಿ ತೋಜೊಂದುಂಡು. ತುಲೆ ಅವಳನ್ನು ತೋಜೊಂದುಂಡು ಅವು ರಡ್ಡ್. ನಾಲ್ ಜನ ಉಲ್ಲಾರು ಪಾತೆರ್ಲೆ ರಪ್ಪ ರಪ್ಪ ಪಾತೆರ್ಲೆ. ಅಕ್ಲು ಕಿಬಿಗುರು ಒಂದುಲ್ಲೆರ್ ಮೊಕ್ಲು ದಾದ ಪಾತಿಯರ್ ಬೇರೆ ಲೈವ್ ಡು ಒಂದು ಎಂಕುಲ ಬತ್ತು ಜಾಯಿನ್ ಆದ್ ಪಾತೆರುವ ಅಂದ್ ಪರ್ಪುಜೆರ್ ಅಕ್ಲು ಅದ. ಇಜ್ಜಿ ನಾಗೇಶ್ ಅನ್ನೆ ಡಿಜೆಗ್ ಪೋಪೆರ್ಗೆ ಅಂದ. ನಾಗೇಶ್ ಅನ್ನಡ ಡಿಜೆ ಉಂಡೆ ಚಂದ್ರಾವತಿ ಅಕ್ಕ ದಾದನ ಗೊತ್ತುಜ್ಜಿ. ಆಡ ಮಾಲ್ ಮಾತ್ರ ಉಂಡು. ಅಡ ಮಾಲ್ ಅಂಡ ಉಂಡು ಡಿಜೆ ಉಂಡ ದಾದನ ಗೊತ್ತುಜ್ಜಿ. ಮಾಲ್ ಹೋಗ್ಬೋಡ ಅವು ಉಂಡು ಅರ್ಡ ಪೂರ ಮಾಲ್ ಉಂಡು ಮಾಲೊಂದೇ ಎಪ್ಪುನಿ ಯಾರು. ಡಿಜೆ ಇತ್ತಂಡ ಆರ್ ಎಂಚ ಡಿಜೆ ಪಾಡುವೆರ್ ಗೊತ್ತುಜ್ಜಿ ಮಾಲೊಂದು ಎಪ್ಪೆರ್ ಏತ್ ಪೇತುಂಡಲ. ಡಿಜೆ ಮಾಲ್. ಅಬ್ಬಾ ನಾಯಿ ಉಲ್ಪುನಿಡೆ ಎಂದೇವು. ಉಮ್ಮ ಮುರಾಣಿ ಪಂಡಿ ಲೆಕ್ಕ ಆಂಡ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಆ ಅಂದ ಅಂದ್ ಮುರಾಣಿ ಪಂಡಿ ಲೆಕ್ಕ ಆಂಡ್ ಅತೆ ಡಿಜೆ ಬೋರ್ಡ್ ಇತ್ತಂಡ ಉಂಡು ಉಂದು. ಇಪ್ಪೊಡು ಇಪ್ಪೊಡು ಪಂಡ್ರ ಆಪಿಚ್ಚಿ. ಸರೋಜಕ್ಕ ಪನೊಂದುಲ್ಲೆರ್ ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್. ಮಾತೆರೆಗ್ಲ ಗುಡ್ ನೈಟ್. ಅರೆಗೊಂಜಿ ಮಾತೆರ್ಲ ಗುಡ್ ನೈಟ್ ಪನ್ನರಲ್ಲ. ಇತ್ತನಕ್ಲು ಮಾತೆರ್ಲ ಪನ್ಲೆ ಸರೋಜಕ್ಕಗ್ಲ ಗುಡ್ ನೈಟ್ ಇಂದ್. ಆ ಸತೀಶನೇ ಪಂಡೆರ್ ಗುಡ್ ನೈಟ್ ಸರೋಜಕ್ಕ ಪಂಡ್ರೆ ಯಾನ್ಲ ಪನ್ಪೆ ಗುಡ್ ನೈಟ್ ಸರೋಜಕ್ಕ ಅಂದ್. ಯಾನ್ಲ ಪನ್ಪೆ ಗುಡ್ ನೈಟ್ ಸರೋಜಕ್ಕ. ಬಾಲೆ ಜೆತ್ತೆರಾಕೇನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಬಾಲೆ ಜೆತ್ತೆ ಬಾಲೆ ಜೆತ್ತೆ. ಗುಡ್ ನೈಟ್ ಸರೋಜಕ್ಕ good night. Live ಬತ್ನಾಯ್ಕ್ thanks ಇರೆಗ್. Good night bye sweet dreams take care take care take care. ರಾತ್ ದಂಬು ಕಟ್ಟುಚಿ ಮಾರ್ರೆ. ದಾದೆ ಕಜಿಪು ಕಜಿಪು ವೆಜ್ ಚಂದ್ರಾವತಿ ಅಕ್ಕ, ಎಂಕ್ಲೆ ವೆಜ್ ಇರೆಗ್ ದಾದ ಕಜಿಪು ಇರೆಗ್ಲ ವೆಜ್ ಆತೆ. ಎಲ್ಲ ನೆಟ್ವರ್ಕ್ ಸರಿ ಮಲ್ಪುಲೆ ಅನ್ನ ಪನೊಂದುಲ್ಲೆ ಸತೀಶ್ ಅಣ್ಣೆ. ಇತ್ತೆಲ್ಲ ಕೇನುಜೆ ಸತೀಶ್ ಅಣ್ಣ, ಕೇನೊಂದಿಜ್ಜೆ ಸತೀಶ್ ಅಣ್ಣ, ಕೇನೊಂಡೆ ಕೇನೊಂದಿಜ್ಜ ಇತ್ತೆಲ್ಲ ನೆಟ್ವರ್ಕ್ ಇಜ್ಜ ಮಾರ್ರೆ. ಈತ್ ಬೇಗ ಗುಡ್ ನೈಟ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದಿಯ ಚಂದ್ರಾವತಿ ಅಕ್ಕ, ಈತ್ ಬೇಗ ಪಂಡೆರ್ ಗುಡ್ ನೈಟ್. ಆರ್ ಅಂಚನೆ ಗುಡ್ ನೈಟ್ ಆವಂದ ಪನ್ಪೆರ್, ಇತ್ತೆ ಮಾತ್ರೆಗ್ಲ ಗುಡ್ ನೈಟ್ ಪಂಡೆರ್. ಆರ್ ಒಂತೆ ಬ್ಯುಸಿ ಇಲ್ಲೇರ್, ಆರ್ ವನಸ ಆತುಜಿಗೆ. ನಾಯಿಲೆ ನನ್ ಬೇಗ ಇಡೆ ಕೆಂಡಿಯ ಬುಲಿಪುನ ನಾಯಿ. ಒರ ಒರ ಕಟ್ ಕಟ್ ಆಪುಂಡು, ಒರ ಸರಿ ಆಪುಂಡು ಅಂದೆ. ಮೋಡ ಉಂಡು ಮುಂಚಿ ಮಸ್ತ್ ಮೋಡ ಉಂಡು ಅಂಚದ ಅಂದ್. ಇನ್ನೊಂದು ಮೋಡ ಉಂಡು ಕ್ಲಿಯರ್ ಆದಿ. ಫುಲ್ ಮೋಡ ಉಂಡು, ಕ್ಲಿಯರ್ ಇಜ್ಜಿ ಅಂಚ ಇಪ್ಪೊಡು. ಸರೋಜಕ್ಕ ಗುಡ್ ನೈಟ್ ಪನಿಯಾರಂದೇ ಬತ್ತೀನಿ ಅಂದ ಅಂದ ಚಂದ್ರಾವತಿ ಅಕ್ಕ. ಆರ್ ಎಕಡ್ ಬೈದೇರ್. ಒರೊರು ಇಪ್ಪೆರ್ ಒರೊರು ಇಪ್ಪುಜೆರ್. ಬೊಕ ಗುಡ್ ನೈಟ್ ಪಂಡೇರ್. ಗುಡ್ ನೈಟ್ ಪಂಡಲ ಒರೊರು ಬರ್ಪೆರ್ ಪನ್ನೆ. ಆರ್ ಗುಡ್ ನೈಟ್ ಪಂಡೇರ್ಡಲ್ಲ ಅವ್ರವ್ರು ಕೂಡ ಬರ್ಪೇರಿ, ಯಾರನ್ನ ಪೂರ ಪಂಡ್ರಾಪುಜಿ. ಜೀವದುಜೆರನಲ್ಲ. ಆರ್ ಲಾಸ್ಟ್ ಕೂಡ ಆತೇರ್ ನಲ್ಲ ಆರ್. ಅತ್ ಬತ್ತದೇರ ದಾದ ಇಂಕ್ ನೆರ್ಪೆರಾ ಅಂತ ಒಂದುಲ್ಲೆರ. ಅಂದ ಅಂಚಲ ಇಪ್ಪು. ಇಜ್ಜೆರ್ ಆರ್ ಇತ್ತೆ ರಡ್ಡೇ ಜನ ಇಪ್ಪು. ಇಜ್ಜೆರಾನೆ ಇಪ್ಪುನಂಡ ಬೈದುವೆರ್ ಆರ್ ಕಮೆಂಟ್ ಪಾಡ್ದೇರು. ಮೊಬೈಲ್ ಕುಟ್ಟೊಂದುಲ್ಲೆರ್ ಪಂಡೇರಪ್ಪೋ. ನೆಟ್ವರ್ಕ್ ಇಜ್ಜ ಅನ್ನಲ್ಲ. ಎಂಕ್ಲೆಗ್ ಪಾತೆರ್ನ ಕೇನುಂಡು ಆಂಡ ತಿರ್ಗುಣಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದೆ ಪಾತೆರ್ನ ಕೇನುಂಡು ಆಂಡ ತಿರ್ಗುಂಡು ಅತೆ. ಅದು ಯಾನ್ ಪನ್ನಿ ಕೇಂಡ. ಎಂಚಿನ ಅಂದ್ ಗೊತ್ತಾಪುಜಿ ಮಾರ್ರೆ. ಯಾನ್ ಪಾತೆರಣ ಕೇಂಡ ಇಜ್ಜ ನಿಂಕೆ ಗೊತ್ತುಜಿ. ಚಂದ್ರ ತಕ್ಕ ಕೆಲಸ ಪೋದಿತ್ತಾರೆ ಪೋಲ್ ಕೆಲಸ. ಅಕ್ಕ ಪಾತೆರುನ ಕೇನುಂಡು ಪಂಡೇರ್ ಚಂದ್ರಾವತಿ ಅಕ್ಕ ಅಂದೆ. ಅಂದೆ ಯಾನ್ ಕೇನುಂಡ ಇಜ್ಜ ಕೇನುಂಡ ಇಜ್ಜ ಅಂದ್ ಗೊತ್ತಾಯಿಜ್ಜಿ. ಇತ್ತೆ ಗೊತ್ತಾಂಡು. ಅವಂಡ ನೆಟ್ವರ್ಕ್ ಇಜ್ಜತೆ ಎಂಚಿನ ಯಾನ್ ಪನ್ನೆ ಕೇನುಂಡ ಇಜ್ಜ. ಕೆಲಸಗ್ ಪೋದಿತ್ತೆ ಪನೊಂದುಲ್ಲೆರ್. ಅಂದೆ. ಅಂದೆ. ದಾದ ಕೆಲಸ. ಆನಿ ಪಂತೇರ್ ಮಾರ್ರೆ ನಿ ಕುಡ ದಾದ ನಿನ್ನ. ಅಂಚ ಅತ್ತಿಯೇ ಬೇತೆ ಬೇತೆ ಕೆಲಸ ಇಪ್ಪುನತಿ, ಒಂಜಿ ಕೆಲಸ ಇಪ್ಪುನ ಮಾಮಿಗ್ಲಿತ್ತೆ ಬೇತೆ ಬೇತೆ ಕೆಲಸ ಇಪ್ಪುನತ. ಪೊಸತ್ ಮೊಬೈಲ್ ಗೆತೊಲ್ಲೆನ್ನ ಸರಿ ಆಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅವು ನೆಟ್ವರ್ಕ್ ಅಂಚನೆತೆ, ಪೊಸ ಮೊಬೈಲ್ ಆತೆ ಪರ ಮೊಬೈಲ್ ಆತೆ. ಮೇರ್ನ net mobile network ದಿಕ್ಕುಜಿ ಬಾರಿ ಕಡಿಮೆ. ಅಂದು ಎನ್ನ ಮೊಬೈಲ್ ನೆಟ್ವರ್ಕ್ ಕಡಿಮೆ ದಿಕ್ಕು ಮಾರ್ರೆ. ರಕ್ಷಿತಕ್ಕ ಬಂದರು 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 ರಸ್ಕ್ ಆಯ್ ತಂದರು. ತಂದರು. ಅಂಚತ್ತಿ ಆಯ್ ತಂದರು. ರಕ್ಷಿತಕ್ಕ ಬಂದರು ರಸ್ಕ್ ತಂದರು. ಹಾಯ್ ಹಾಯ್ ಆಯ್ ರಕ್ಷಿತಕ್ಕ. ಇರ್ ತಂದರು. ಮೊಬೈಲ್ ಕುಟ್ಟೊಂದಿತ್ತಾರಿಗೆ ಆಂಡೆ ಮೊಬೈಲ್ ಕುಟ್ಟುದು ಲೈಕ್ ಡನ್ ಮನಲ್. Okay okay thank thank you you. ರಕ್ಷಿತಕ್ಕ. ವನಸಾಂಡೆ ದಾದಾ ಸ್ಪೆಷಲ್ ಇರಗಿನಿ. ದಮ್ಮು ಕಟ್ಟದು ಓಜಿ ಅಡಿಪಾನ. ರಕ್ಷಿತಕ್ಕ ನೆಟ್ವರ್ಕ್ ಇತ್ತು ಜಾಂದೆ ಕಡ ಇತ್ತೆ ಪೋಯಿನ ನೆಟ್ವರ್ಕ್ ಏನಂತೆ ಪಾ ಪಾಡಿ ಅಂಚಿ ನೆಟ್ವರ್ಕ್ ಕಡಪುಡಿ ಅಂಚೆ ಎಂಕ್ ಒಂಚೂರು ಕಮ್ಮಿ ಆತು ಮುಲು. ಆ ಇಜ್ಜಿ ಕೋಡೆದ ಬಿಗ್ ಬಾಸ್ ತೂವಂದಿತ್ತೆ ಅಂದ, ಬಿಗ್ ಬಾಸ್ ತೂವಂದಿತ್ತಾರಾ ಅಂಚ. ಆರ್ ಪೋತುನತೆ ಏರ್ ಪಂಡ ಅರೆ ಪುದರುಂಡು ಮಾರೆ. ಕೆಲವು ಮೊಬೈಲ್ ನೆಟ್ವರ್ಕ್ ಸಿಕ್ಕುಜ. ನಂದಂದ ಅಂದಿಯೇ ಸತೀಶನ ಎನ್ನ ಮೊಬೈಲ್ ಉಂಡತ್ತೆ, ಎನ್ನ ಮೊಬೈಲ್ ನೆಟ್ವರ್ಕ್ ಕಡಿಮೆ ಐಕ್. ಎಂಕ್ ತಿಕ್ಕುಂಡು. ಜಾಸ್ತಿ ನೆಟ್ವರ್ಕ್ ತಿಕ್ಕುಜಿ. ಇಂದು ಮೊಬೈಲ್ ಗೊಂತ ನೆಟ್ವರ್ಕ್ ತಿಕ್ಕುಂಡು. ಮಂಗಳ ಎಂಕ್ಲೆ ನೆಟ್ವರ್ಕ್ ಕಡಿಮೆನೆ. ಮಾಂತರ್ಲ ಅವೇ ಬೊಬ್ಬೆ ಉಡುಪೆರು. ಒಂಜಿ ನೆಟ್ವರ್ಕ್ ಉಂಡು ಟವರ್, ಒಂಜಿ 2-3 ಕಿಲೋಮೀಟರ್ ದೂರಡ್ ಉಂಡು ಟವರ್, ಆಂಡಲ ನೆಟ್ವರ್ಕ್ ಕಡಿಮೆ. 2 ಗಂಟೆ ರಾತ್ರಿ ದೊಕ್ಕ ತಿಕ್ಕುಂಡು. ದುಂಬು ನೆಟ್ವರ್ಕ್ ಇತ್ತು, ನಿತ್ತಂತ ಕಡಿಮೆ. ರಕ್ಷಿತ ಖಾತೆ ಪನೊಂದುಲ್ಲೆರ್. ಮಲ್ಲಮ್ಮ ಬೊತ್ತುನು ಕರೆಕ್ಟ್. ಯಾನಿನಿ ಬೇಗ ಜೆಪ್ಪೆ ಪನೊಂದುಲ್ಲೆ ರಕ್ಷಿತ ಕಂದೆ. ಬೇಗ ಜೆಪ್ಪುನಾರ ದಾನೆ? ಮದ್ರೆಂಗ್ ಓದಿತ್ತಾರ ಮದ್ರೆಂಗ್. ವನಸಾಂಡ್ ಸ್ಪೆಷಲ್ ವೆಜ್ ಪನೊಂದುಲ್ಲೆರ್. ಸೇಮ್ ವೆಜ್. ಎಂಕ್ಲೆಗ್ಲ ವೆಜ್. ರಿಷಾ ದಾದೆ ರಕ್ಷಿತಕ್ಕ? ರಿಷಾ. ಹಾ. ರಿಷಾ ಪಂಡ? ಕೊಡೆ ಮಹೇಂದ್ರ. ರಿಷಾ ಪೋಯಲ್ಗೆ. ಹಾ, ರಿಷಾ ಪೋಯಲ್ಗೆ ಪೋಯಲ. ಓ ಬಿಗ್ ಬಾಸ್ ಹೊಡ್ದು ಪೋಯಲ್ಗೆ ರಿಷಾ. ಅಲ್ಲಿ ಪೋಯಲ್ಲ. ಹ್ಮ್. ಕೊಡೆ ಮಲ್ಲಮ್ಮ ಪೋತುನು ಗಂಟೆ ತಂಡು ಒರ್ಮರಾಂಡ 9:30ಕ್ಕೆ ಸ್ಟಾರ್ಟ್ ಆತಾ ಬಿಗ್ ಬಾಸ್. ಏರ್ ಪಾತೆರ್ ಲೆಕ್ಕ ಕೇನುಂಡಿ ಎಂಚಿನವು ಪಾತೆರ್ ಲೆಕ್ಕ ಕೇನುಂಡು ಬಂಡೇರು ಚಂದ್ರವತಿ ಅಕ್ಕ. ಇಂಕ್ ದಾದ ಗೊತ್ತಾಪ್ಜಿ. ಸತೀಶ್ ಅನ್ನೆ ಪನೊಂದುಲ್ಲೆರ್. ಹಾಯ್ ರಕ್ಷಿತಾ ಸಿಸ್ಟರ್ ಪನೊಂದುಲ್ಲೆರ್. ರಕ್ಷಿತಾ ಕೆರೆಗ್ ಸತೀಶ್ ಅನ್ನೆ ಹಾಯ್ ರಕ್ಷಿತಾ ಸಿಸ್ಟರ್ ಪಂಡೇರು. ಈರ್ಲೊಂಜರೆಗ್ ಹಾಯ್ ಸತೀಶ್ ಬ್ರದರ್ ಪನ್ಲೆ. ಯಾನ್ ಇಮೇಜ್ ಮಲ್ತ್ ಇದು ಶಾಲೆದ ಪಾಠ ಮಲ್ಪರ ಎಂಚ ಪಾಠ ಮಲ್ಪಾರೆ ಅಂದ್ ಎಂಕ್ ತೆಲಿಕೆ ಆತುಂಡು ಯೂಟ್ಯೂಬ್. ಅಕ್ಕ, ಯಾನ್ ತೋಟದ ಕೆಲಸಗ್ ಪೋಪಿನಿ. ಅಕ್ಕ ದಾದ ಮಲ್ಪಿನಿ? ಅಲ್ಲ ಇಲ್ಲಡೆ. ಅಲ್ಲ ಇಲ್ಲಡೆ ಕುಲೋ ಒನ್ನಿ. ಯಾನ್ ಇಲ್ಲಡೆ ಬಾಲೆ ಎಲ್ಲಿಯತ್ತೆ ಅಂಚ ಇಲ್ಲಡೆ ಜನ ಇಜ್ಜಿ, ಮೊಕ್ ರಡ್ಡ್ ಜನಲ ಕೆಲಸ ಹೋಪಿರು. ಅಂಚ ಇಲ್ಲಡೆ ಬಾಲೆನ್ ತೂವೊಂದು ಇಲ್ಲದ ಬೇಲೆ ಮಂತೊಂದು ಅಂಚ ಯೂಟ್ಯೂಬ್ ಮಲ್ತೊಂದು ಇಪ್ಪುನಿ. ಚಂದ್ರಕನ ಇಲ್ಲಿ, ಚಂದ್ರಾತಕನ ಇಲ್ಲಾಡ್ ತೋಟ ಉಂಡೆ ಇರೆಗ್ ಏನ್. ಯಾನ್ ಯಾನ್ ಬತ್ತೆ ಅವೆ ವನಸ ಆಂಡ್ ಪನೊಂದುಲ್ಲೆರ್ ವಿಶಾಲನ್ನೆ. ಬಲೆ ಬಲೆ ವಿಶಾಲನ್ನ. ದಾದಾ ಸ್ಪೆಷಲ್ ಇತ್ತಂಡ ಇರೆಗ್ ವಿಶಾಲಣ್ಣಗ್? ಅಂದು ಚಂದ್ರಾವತಿ ಅಕ್ಕ, ಈರ್ನ ಆಂಡೆ ವನಸು ಕೇನೊಂದುಲ್ಲೆರ್ ಸತೀಶಣ್ಣ. ವನಸಾನಿಗೆ ಚಂದ್ರಾವತಿ ಅಕ್ಕ, ಈರ್ನ ವನಸಾನಿಗೆ ಏನೊಂದುಲ್ಲೆರ್ ಸತೀಶನ್ನೆ. ಇಜ್ಜಿಯೇ ಇಲ್ಲಾಡ್ ತೋಟ ಇಜ್ಜಿ. ಇಲ್ಲಾಡ್ ತೋಟ ಇಜ್ಜೆ ಚಂದ್ರಾವತಿ ಅಕ್ಕ. ನಿಕಲ್ ಏತ್ ಜನ ಉಲ್ಲಾರ್ ಇಲ್ಲಾಡ್? ಎಂಕ್ ನೇರ್ಪಿರಂದಿ ಪೂರ ಬೇನ್. ಇಲ್ಲಾಡ್ ಏತ್ ಜನ ಉಲ್ಲಾರ್ ಚಂದ್ರಾವತಿ ಅಕ್ಕ? ಇಲ್ಲಾಡ್ ತೋಟ ಇಜ್ಜಿ ಪನೊಂದುಲ್ಲೆರ್. ತೋಟದ ಬೇಲೆ ಪಂಡ ಖುಷಿ ಆಪುಂಡು, ಗಮ್ಮತ್ ಆಪುಂಡು, ಜಾಲಿ ಆಪುಂಡು. ಅಂದ ಆರ್ ಸುಳ್ಳು ಬನ್ನೆ ಚಂದ್ರಾವತಿ ಅಕ್ಕ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಚಿಕ್ಕಮ್ಮಗ್ ತೋಟ ಉಂಡು, ಬಜ್ಜೆಯ್ದ ಬಜ್ಜೆಯ್ ಆಪುಂಡು, ಒಂಜಿ 1000 ಕಂಗು ಉಂಡು ಅಕ್ಲೆಗ್ ಪನೊಂದುಲ್ಲೆರ್. ಓ ದಾಯ್ ಸುಳ್ಳು ಬಿಡ್ತೀನಿ. ಆರ್ ಬೊಕ ಸುಳ್ಳೆ ಪನ್ನೆ ಅಂದಿಯೆ ತೋಟ ಇಜ್ಜಿಂದು. 1000 ಕಂಗುಂಡು ಪನ್ಪೇರು ಚಂದ್ರಾವತಿ ಅಕ್ಕ. ನಾಗೇಶ್ ಅಣ್ಣ ಸೋಡಾ ಸರ್ಬತ್ ಬತ್ತುಂಡು, ಬೋಡ ಇತ್ತಿನಾಕುಲು ಪರ್ಲೆ. ತರಕಾರಿಗೆ ವಿಶಾಲಣ್ಣಗ್ ತರಕಾರಿಗೆ ಅಂದಿ ತರಕಾರಿ. ಓಕೆ ಓಕೆ ನಾಗೇಶ್ ಅಣ್ಣ 90 ಬತ್ತುಂಡು, thank you. ಬೋಡಿತ್ನಾಗಲ್ ಪರನ್ಲೆ. ನಾಗೇಶಣ್ಣ ಬಂದರು, 90 ತಂದರು ಉಂದು. ಚಂದ್ರಾವತಿ ಇಜ್ಜಿ, ನನ್ನ ವನಸು ಮಲ್ಪಡಾತೆ. ಬುಡ್ಡು ಬರ್ತದೆ ಐತೆ ಕೋಕ. ನೆಟ್ವರ್ಕ್ ಇಜ್ಜಿ. ಏಮಕ್ಕ ಬಂತರದ ಅಯ್ಯಗ್ಲತ್ತ ಗೋನಿ ನಿಜದ ಇಲ್ಲಿಂದ ಏಮಕ್ಕಗ್ಲ ನೆಟ್ವರ್ಕ್ ಇಜ್ಜಿಗೆತಾ ಅಂಚ ಬೈತು ಜರಂದಿನಿ ಮನ್ಸರಿಗ್ಲ ಪ್ರಾಬ್ಲಮ್. ನೆಟ್ವರ್ಕ್ ಇಜ್ಜಿ, ನೆಟ್ವರ್ಕ್ ಇಜ್ಜಿ. ಪನೊಂದುಲ್ಲೇರು ಪನೊಂದುಲ್ಲೇರು ದಾದಾ ಸತೀಶ್ ಅನ್ನೆ. ರಕ್ಷಿತ ಅಕ್ಕ ದಾನೆ ಜೆಪ್ಪುನ ಆಕೇನೊಂದುಲ್ಲೇರು ವಿಶಾಲನ್ನೆ ಅಂದಂದ್. ರಕ್ಷಿತ ಅಕ್ಕ ಪೋದಾಂಡಿ. ಜಿಬೇದಕ್ಕ ಬತ್ತೀರ. ಹಾಯ್ ಜಿಬೇದಕ್ಕ, ಎಂಚೊಲ್ಲರ್? ಒನಸಾಂಡೆ ದಾದಾ ಸ್ಪೆಷಲ್ ಜಿಬೇದಕ್ಕಗ್? ಎಂಕ್ಲೆಗ್ಲ ನೆಟ್ವರ್ಕ್ ಇಜ್ಜಿ ಬಲ್ಲೆ. ಜಿಬೇದಕ್ಕ ನೆಟ್ವರ್ಕ್ ಇಲ್ಲ, ನೆಟ್ವರ್ಕ್ ಪ್ರಾಬ್ಲಮ್. ಜಿಬೇದಕ್ಕ ದಾದಾ ಮಲ್ಪುನು ಜಿಬೇದಕ್ಕ ಪನ್ಲೆ. ಅವೇ ಕಟ್ ಕಟ್ ಆಪುಂಡು ಪನ್ನಿ. ಅಂಚನೆ ಅವೇ ದಾದ ಪಾತೆರಂದೆ ಗೊತ್ತಾಪು ಜತೆ. ನಮಕ್ ದಾದ ಪಾತೆರಂದುಲ್ಲ ಅಂದಕ್ಲ. ಅಂದಾಜು ಆಪುಜಿ ಅವು ಕಟ್ ಕಟ್ ಆಪುನ ತಂಚ ಗೊತ್ತಾಪುಜಿ. ಅಂದ ಅಂದ್ ಜುಬೇದಕ್ಕ ಒಂಜಿ ಲೈಕ್ ಕೊರ್ಜರ್, ನಂಜಿ ಲೈಕ್ ಕೊರ್ಲೆ. ಜುಬೇದಕ್ಕನ ವನಸಾಂಡೆ ದಾದ ಕಜಿಪು? ಅರೆ ಕೇನುಜ ಅಂದ್. ನೆಟ್ವರ್ಕ್ ಇಜ್ಜಿಂಡ ಕೇನ್ ನೋಡಿ. ಒಂದು ಎಂಗ್ಲಾನೆ ಪ್ರಾಬ್ಲಮ್ ನೆಟ್ವರ್ಕ್ ದಾನೇ ಪ್ರಾಬ್ಲಮ್. ಇವ್ರನ್ನಪ್ಪ. ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ 1000 ಕಂಗ್ ಅತ್ತ್ 2000 ಮುಟ್ಟ ಉಂಡು ಆಂಡ ಎಂಕ್ಲೆನ ಇಲ್ಲ್ ಅತ್ತ್ ಯಾನ್ ಕೆಲಸಗ್ ಪೋಪಿನಲ್ಪ ಅವ್ವೆ. ಅಲೆನ ಪೂರ ಕೇಂಡ ಅವು ಇಲ್ಲಡ್ ದಾಲ ಇಜ್ಜಿ ಪನೊಂದುಲ್ಲೆರ್. ಅಂದೆ ಚಂದ್ರಾವತಿ ಅಕ್ಕ ರಕ್ಷಿತಕ್ಕಾಗ ತೋಟ ಉಂಡೆ ಆಲ್ ಜೆತ್ತಾಲ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓ. ಸತೀಶ್ ಅಣ್ಣೆ ಗುಡ್ ನೈಟ್. ಚಂದ್ರಾವತಿ ಅಕ್ಕ ಪನೊಂದು ಈರ್ ಕೇಂಡರತ್ತೆ ಎನ್ನ ಇಲ್ಲಡ್ ಯಾನ್ಲ ಮೂಜಿ ಜೋಕುಲು ಬೊಕ್ಕ ಕೋರಿ ನಾಯಿ ಪುಚ್ಚೆ ಆತೆ ಪನೊಂದುಲ್ಲೆರ್. ಅಂದೆ. ಪುಚ್ಚೆ ಪಂಡ ಎಂಕ್ಲ ಮಸ್ತ್ ಇಷ್ಟ. ಇಲ್ಲಡ್ ಯಾನ್ಲ ಮೂಜಿ ಜೋಕುಲು ಬೊಕ್ಕ ಕೋರಿ ನಾಯಿ ಪುಚ್ಚೆ ಆತೆಗೆ. ಸತೀಶ್ ಅಣ್ಣೆ ಅಂದೆ ಪನೊಂದುಲ್ಲೆರ್. ಜೋಕುಲು ಮಲ್ಲೊಲ್ಲೆರ ಚಂದ್ರಾವತಿ ಅಕ್ಕ? ಕಲ್ತೊಂದುಲ್ಲೆರಾ ಬೇಲೆಡುಲ್ಲೆರಾ? ಆಲ್ನ ಇಲ್ಲಡ್ ಉಂಡು ಒಂತೆ ಎಲ್ಯ ಎಲ್ಯ ಕಂಗ್ ಪನೊಂದುಲ್ಲೆರ್ ಅಂದೆ. ಅರ್ನ ಇಲ್ಲಡ್ ಉಂಡೆ ಎಲ್ಯ ಎಲ್ಯ ಕಂಗ್ ಬಜ್ಜೈ ಆಪುಜಿ ಐಟ್ ದೈ ಕಂಗೆ. ರಕ್ಷಿತಾ ಸಿಸ್ಟರ್ ಜೆತ್ತರ್ ಪಂಡೆರ್ ಅತೆ ಐಕ್ ಕೇನ್ನಿ ಆ ಅಂಚ ಕೇನ್ನಿ ಆರ್ ಒಂಜೆ ಇಲ್ಲಡ್ ಇಪ್ಪುನ ಅಂದ್. ಇಲ್ಲ್ ಕೈತಲ್ ಕೈತಲ್ಗೆ. ಹಾ ಪಂಡೆತ್ತೆ ರಕ್ಷಿತಕ್ಕ ಕೈತಲ್ ಕೈತಲ್ ಅಡ್ಡಿ ಮಲ್ಪೆ ಪಂಡೆರತ್ತ ಕೈತಲ್ ಕೈತಲ್ ಇಲ್ಲುಂದು. ಜೋಕುಲ್ ಮಲ್ಲ ಗಂಟನಕುಲು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದೆ ಮೂಜಿಲ ಆಂಜೋಕುಲೇನೆ ಜೋಕುಲ್ ಮಲ್ಲ ಗಂಟನಕುಲು ಪನೊಂದುಲ್ಲೆರ್. ಆಂಜೋಕ್ಲೆ ಚಂದ. ಅಂಚನ ಗಂಟನಕ್ಲೆ ಆಂಜೋಕುಲೆ. ಆಂಜೋಕ್ಲೆ. ಮಂಜುನಾಥ್ ಬ್ರದರ್ ಬತ್ತೆರ್ ಹಾಯ್ ಅಣ್ಣ ಪನೊಂದುಲ್ಲೆರ್. ಹಾಯ್ ಅಣ್ಣ ಮಂಜುನಾಥ್ ಅಣ್ಣ ಎಂಚೊಲ್ಲಾರ್ ವನಸ್ ಆಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಆಂಡ ವನಸ್ ಕೇನೊಂದುಲ್ಲೆರ್ ಎಂಕಲ್ನ ವನಸ್ ಆತಿಜಿ. ಸತೀಶ್ ಅಣ್ಣೆ ತೆಲ್ತೊಂದುಲ್ಲೆರ್ ಗಂಟನಗಲ್ ಪನ್ನಗ. ಕೈತಲ್ ಕೈತಲ್ ಇಲ್ಲ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅರೇ ಸತೀಶ್ ಅಣ್ಣ ಅಗಲ್ನ ಕೈತಲ್ ಕೈತಲ್ ಇಲ್ಲ್ ಲೆತ್ತುಂಡ ಕೇನುಂಡು. ಅಂದ್ ಪನ್ಯತ್ ಪನನೆ ಯಾರು. ಹ್ಮ್. ಮುಟ್ಟು ಮುಟ್ಟ ಎನ್ನೆಲ್ಲ. ಮುಟ ಮುಟ್ಟ. ಕಾರ್ ದಿನಾರ್ನ ಜಾಲ್ಗೆ ಬನ್ನತ್ತ ಮಣಿ. ಮಂಜುನಾಥ್ ಬ್ರದರ್ಗೆ ಕೋರಿ ರೊಟ್ಟಿಗೆ ಓ ಸೂಪರ್ ಸೂಪರ್ ಕೋರಿ ಲೈಕ್ ರೊಟ್ಟಿ. ಕೊರ್ತಿಯರ್ ಲೈಕ್ ಕೊರ್ಲಿ. ಮಂಜು ಅಣ್ಣ ಒಂಜಿ ಲೈಕ್ ಕೊರ್ತಿಜಾರ್ಡ ಒಂಜಿ ಐನಾತ್ ಬೇಗ ಒಂಜಿ ಲೈಕ್ ಕೊರ್ಲೆವೆ. ಜುಬೆದಕ್ಕ ಪೋಯೆರ? ಜೋಕುಲ್ ಮಲ್ಲ ಗಂಟನಗಲ್ ಪಂಡ ಏತ್ ಮಲ್ಲ ಗಂಟನಗಲ್ ಚಂದ್ರಾವತಿ ಅಕ್ಕ? ಶಾಲೆ ಉಪ್ಪೇರ ಅನ್ನ ಚಂದ. ಚಂದ್ರಾವತಿ ಅಕ್ಕ ಉಲ್ಲರೆ ಮಲ್ಲ ಗಂಟನಗಲ್ ಪಂಡರತೆ ಏತ್ ಮಲ್ಲ ಗಂಟನಗಲ್? ಚೊಕ್ಕನೆಗೆ ಶಾಲೆ ಪೋಂದು. ನಿಕುಲೆಗ್ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೆರ್ ಕುಡ ವಿಶಾಲ್ ಅಣ್ಣೆ. ಕರೆಕ್ಟ್. ಅಂದ್ ವಿಶಾಲ್ ಅಣ್ಣ ಎಂಕ್ಲೆ ನೆಟ್ವರ್ಕ್ ಇಜ್ಜಿ ದಾದ ಮಲ್ಪುನು. ವೇ ಮಂಡೆ ಬೆಚ್ಚ ಆತ್ ನೆಟ್ವರ್ಕ್ ದನೇ ಮಂಡೆ ಬೆಚ್ಚ. ನೆಟ್ವರ್ಕ್ ಇಜ್ಜಿನ ಲೈಕ್ ಪಿರಿಯರ್ನಲ ಬರ್ಪುಜಿ. ಮೂಜಿಲ ಆಂಜೋಕುಲು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದೆ ಮಲ್ಲಲ್ಲರೆ ಏತ್ ಮಲ್ಲ ಗಂಟನಗಲಿಯೇ? ಅದು ನಮ್ಮ ಮಾತಿರ್ನಕ್ಕೆ ಏನು. ಮಲ್ಲ ಮಲ್ಲ ಗಂಟನಗಲ. ಶಾಲೆ ಪೋಪೆರ ಬೇಲೆ ಉಂಡೆ ದಾದ ಮಲ್ಪುನಿ ಜೋಕುಲು ಮಲ್ಲ ಉಲ್ಲೆರ ಮಲ್ಲ ಗಂಟನಗಲ ಅತ್ತು ಒಂತೆ ಎಲ್ಯ ಗಂಟನಗಲ. ಆ ರಕ್ಷಿತಕ್ಕ ಉಲ್ಲೇರಿ ಚಿಕ್ಕಮ್ಮನ ಮಗನಕುಲು ಎನ್ನಡ್ದು ಐನ ಆಜಿ ಬೊಕ್ಕ ಒರಿ ಎಲ್ಯಾಯೆ 3 ವರ್ಷ. ಮಲ್ಲಾಕ್ಲು. ಅಂಚ ರಕ್ಷಿತಕ್ಕ ತೆಲ್ತೊಂದುಲ್ಲೆರ್ ಕುಡ. ಆರ್ ಗುಡ್ ನೈಟ್ ಪಂಡ ಯಾನ್ ಪೋದು ಜೆತ್ತೆರ್ ಅಂದೆನ್ನೆ ಮಾರ್ರೆ, ಆರ್ ಉಲ್ಲೆರ್ ಲಕೊಂದು ಬತ್ತೆರ್ ಅಂದ್. ಅಂಚನೆ ಓಕೆ ಓಕೆ ಇತ್ತೆ ಗೊತ್ತಾಂಡ್. ಅಂಚ ಬನ್ನಿ ಚಿಕ್ಕಮ್ಮನ ಮಗನಕುಲು ಎನ್ನಡ್ದ್ 5 ವರ್ಷ ಮಲ್ಲ ಬೊಕ್ಕ ಎಲ್ಯಾಯೆ ಎಲ್ಯಾಯಗ್ 3 ವರ್ಷ ಬೊಕ್ಕ ಪೂರ ಮಲ್ಲಾಕುಲು ಎಲ್ಯಾಯಗ್ 3 ವರ್ಷ ಮಲ್ಲಾಕುಲ್ಗೆ. 5 ರೂಪೀಸ್ ನೆಟ್ವರ್ಕ್ ಪಾಡ್ಲೆ ಅನ್ನ ಅವೆಂಚ ಪಾಡ್ನ ವಿಶಾಲ್ ಅನ್ನ 5 ರೂಪಾಯಿದ ನೆಟ್ವರ್ಕ್ ಅವೆಂಚ ಅಂದ್ ಪನ್ಲೆ ಒಂಜಿ ಪಾಡ್ಗ. ನಿದ್ರೆ ಬರ್ಪುಂಡಿಯೆ ಲೈವ್ ತೂವೊಂದುಲ್ಲೆ ಪನೊಂದುಲ್ಲೆ ರಕ್ಷಿತಕ್ಕ ಅಂದೆ. ರಕ್ಷಿತಕ್ಕ ವನಸ ಆಂಡ ಕೇನೊಂದುಲ್ಲೆರ್ ವಿಶಾಲ್ ಅನ್ನೆ. ರಕ್ಷಿತಕ್ಕ ಇರ್ನ ವನಸ ಆಂಡ ಕೇನೊಂದುಲ್ಲೆರ್ ವಿಶಾಲ್ ಅನ್ನೆ. ವನಸ ಆದಿತ್ತ ನಿದ್ರೆ ಬರೊಂದುಂಡ. ವಿಶಾಲ್ ಅಣ್ಣ 5 ರೂಪೀಸ್ ನೆಟ್ವರ್ಕ್ ಓಲ್ ತಿಕ್ಕುಂಡು? ವಾ ಅಂಗಡ್ಡ್ ತಿಕ್ಕುನದೆ? ಎಂಕೊಂಜಿ ಇತ್ತುಂಡ ಪನ್ಲೆ. ರಕ್ಷಿತಕ್ಕ ವನಸ ಆಂಡೆ ಕೇನೊಂದುಲ್ಲೆರ್ ಅತ್ತ ವಿಶಾಲ್ ಅನ್ನೆ. ಆರ್ ನಿದ್ರೆಡ್ ಉಲ್ಲೆರ್ಗೆ. ವನಸ ಆಂಡಿಯೇ ಪನೊಂದುಲ್ಲೆರ್, ವನಸ ಆಂಡಿಯೇ ಇಂದ್. ಈರ್ನ ಆಂಡ ಕೇಂಡೆರ್ ತುಲೆ ವಿಶಾಲ್ ಅಣ್ಣ ರಕ್ಷಿತಕ್ಕ ಆರ್ನ ವನಸ ಆಂಡಿಗೆ ಈರ್ನ ವನಸ ಆಂಡೆ ಕೇನೊಂದುಲ್ಲೆರ್ ವಿಶಾಲ್ ಅಣ್ಣಡ. ಚಂದ್ರಾವತಿ ಅಕ್ಕ ಪೋಯೆರಾ? ರಕ್ಷಿತಕ್ಕ ಚಂದ್ರಾವತಿ ಅಕ್ಕ ಒಂಜಿ ಕೂ ಪಾಡ್ಲೆ. ಪೊಕ್ಕಡೆ ಪಂಡಿನಿ ಪನೊಂದುಲ್ಲೆರ್ ವಿಶಾಲ್ ಅಣ್ಣೆ. ಅಂದೆ ಯಾನಲ 5 ರೂಪಾಯಿದ ನೆಟ್ವರ್ಕ್ ತಿಕ್ಕುಂಡಂದೆನ್ನೆ ಮಾರ್ರೆ. ಈ ರೀತಿ ಒಂಜಿ ಎಂಕೊಂಜಿ ಕಡ ಸೆಂಡ್ ಮಲ್ದುವರಡ ನೆಟ್ವರ್ಕ್ ಇರೆಗ್ ಒಂಜಿ 5 ರೂಪಾಯಿ ಕೊಡ್ತುವೆ ಅಂಚ. ಈ ನಾಜನ ದೀ ನಾಜನ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಇನಿ ಬರ್ನಗ ಲೇಟ್ ಆತುಂಡಿಯೇ ಯಾನ್ ಅಂಚ ಬೇಗ ಜೆಪ್ಪುನಿ ಅಂದೆ. ಓಕೆ ಓಕೆ. ಸುಸ್ತಾತನ. ಬೇಗ ಜೆಪ್ಪುಲೆ. ಎನ್ನ ವನಸ ಆಂಡ್ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ವಿಶಾಲ್ ಅಣ್ಣೆ. ಅರ್ನಲ ವನಸ ಆಂಡಿಗೆ ರಕ್ಷಿತಕ್ಕ ವಿಶಾಲ್ ಅಣ್ಣೆ. ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಅಲ್ಲಿ ವಿಶಾಲ್ ಅಣ್ಣ. ಇರೆ ದಾದ ಸ್ಪೆಷಲ್ ಕೇನೊಂದುಲ್ಲೆರ್ ರಕ್ಷಿತಕ್ಕ. ಅರೆಗ್ ತರಕಾರಿ ಆದಿಪ್ಪೊಡು, ತರಕಾರಿ ಅತ್ತುಂಡಲ ವೆಜ್ ಆದಿಪ್ಪೊಡು ಅರೆಗ್. ಅರೆ ನಿದ್ರೆ ಬರ್ಪುಂಡು ಎಂಕ್ ನಿದ್ರೆ ಬರ್ಪುಂಡು. ಸತೀಶ್ ಅನ್ನೆ ಪೋಯೆರ ಅಂದ್. ಇತ್ತೆ ಪೂರ ಬೇಗ ಬೇಗ ನಿದ್ರೆ ಆರ್ಪುಂಡು ಮಾತ್ರೆಗ್ಲ ದಾನೆಂದ್ ಗೊತ್ತುಜ್ಜಿ. ದುಂಬು 10 ಗಂಟೆ ಮುಟ್ಟಿ 10 ಅರೆಗ್ 10:30 ಗಂಟೆ. ತರಕಾರಿಗೆ. 10 ಗಂಟೆ 10:30 ಗಂಟೆ ಉಂಟು ಇಪ್ಪಿದೆ. ಇತ್ತೆ ಬಾರಿ ಕಡಿಮೆ, ಒಂಬರಕ್ಕೆ ಲಾಸ್ಟ್ ಮಲ್ಪೆಂಗ್ಲು. ಓಕೆ. ಎರಡು ಜನ ಶಾಲೆ ಪೋಂದುಲ್ಲೆರ ಅನ್ನ. ಓಕೆ ಓಕೆ, ಗೊತ್ತಾನು ಗೊತ್ತಾನು. ಅಂಚ ಪೂರ ಅತ್ತೆ. ಇಂಚಿನ ನಾಯಿ ಬೊಬ್ಬೆ ಇಡ್ಪುನು ರಾತ್ರೆ ಪಿದರ್ತು ಪಿದರ್ತು ಆಪುಂಡು. ನಾಲ್ ಜನ ಆಯ್ಟುಡುಲ್ಲೆರ್. ದುಂಬಲೆ ಪಾತೆರ್ಲೆ ಪಾತೆರ್ಲೆ ಎಂಕ್ ಬೊಕ್ಕ ನಿದ್ರೆ ಆರ್ಪುಂಡು. ಅವು ದಾದ ಸೌಂಡು ಕೇನೊಂದುಲ್ಲೆರ್ ವಿಶಾಲ್ ಅನ್ನೆ. ಅವು ನಾಯಿದೆ. ಅವು ನಾಯಿ ಮಾರಿ. ಅವು ಎಂಕ್ಲ ನಾಯಿ ಇಲ್ಲ ನಾಯಿ. ಅವು ಅವ್ಲು ಬೊಕೊಂಜಿ ಒಂಜಿ ಒಂಜಿ ಅತ್ ರಡ್ನೆ ಇಲ್ಲ ಅಡ್ಕೇನೆ ಎಂಕಲ ಅಮಲು. ಅವು ನಾಯಿದ. ಅಂಚ ಅಲ್ತ ನಾಯಿ ಮುಲ್ತ ನಾಯಿ ಅತ್ತ ವಲ್ತ ನಾಯಿ ಕಲ್ಕಿಲೆಕ ಕೇಂಡತ್ತೆ. ಈ ರಚನೆ ಇಲ್ಲಾಡುಲ್ಲರೇ. ಓಕೆ, ನನ ಲೈವ್ ಎಂಡ್ ಮಲ್ಪೆ. ಕರೆಕ್ಟ್ ನೆಟ್ವರ್ಕ್ ಲ ಇಜ್ಜಿ, ಅಂಚ ಒಂಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು. ಮಾತೆರೆಗ್ಲ ಲೈವ್ ಬತ್ನಾಗ್ಲೆಗ್ ಮಸ್ತ್ thanks. ಎಲ್ಲೆ ಬಲೆ ಮಾತೆರ್ಲ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ. ಇತ್ತೆ ಲೈವ್ ಎಂಡ್ ಮಲ್ಪೆ, ಏರ್ಲ ಬೇಜಾರು ಮಲ್ಪೊಡ್ಚಿ, ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಮಾರೆ. ವಿಡಿಯೋಗ್ಲೊಂದು ಸಪೋರ್ಟ್ ಮಲ್ಪ್ಲೆ, ವಿಡಿಯೋ ತೂದ್ಲ ಲೈವ್ ಬತ್ತ ಸಪೋರ್ಟ್ ಮಲ್ತಾರೆ. ಮಾತೆರೆಗ್ಲ good night, bye, sweet dreams, take care. ಎಲ್ಲೆ ಬಲೆ ಮಾಲ. ಸಪೋರ್ಟ್ ಮಲ್ಪ್ಲೆ ಇಂಚನೆ. ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ. ಇತ್ತೆ ಲೈವ್ ಎಂಡ್ ಮಲ್ಪುವ. ನೆಟ್ವರ್ಕ್ ಮುಲ್ಲ ಕಟ್ಟ. ನೆಟ್ವರ್ಕ್ ಲಾ ಬಾರಿ ಪ್ರಾಬ್ಲಮ್. ಬಾರಿ ತಿರ್ಗುವಾರ ಸುರು ಆಂಡ್ ಎಂಕ್ಲ. ಇತ್ತೆ ಮಾಂತ್ರ ಪಂಡ್ ಪಂಡ್ ಎಕಡೆ ತಿರ್ಗೊಂದಿಜ್ಜಂడి. ಇತ್ತೆ ತಿರ್ಗಾರ ಸುರು ಆಂಡ್ ಎಂಕ್ಲನ ಮುಲು. ಏತ್ ಪೊರ್ತು ಕಟ್ಟ ಆಪುನ ಪಂದ್ ಚಾನ್ಸ್ ಇಜ್ಜಿ ಇತ್ತೆ. ಜಾಬ ಕಟ್ಟಾಪುಜಿ. ಓಕೆ, ಬಾಯ್ ಮಾತೆರೆಗ್ಲಾ. ಬಾಯ್. Bye bye, take care, sweet dreams ಎಲ್ಲ ತಿಕ್ಕ. ಅದೆಲ್ಲ ಬಲೆ ಅಲ್ಲ ಸಪೋರ್ಟ್. ಹಾ, ತೆರ್ಲ ಬಲ್ಲಿ. ಹ್ಮ್.